ಮಾತಿಗೆ ಕೆಲದಕ್ಕಲು ಬುಲಿಪೇರು ಒಂದು ಪೂರ ಎವಿಲೈ ಐತ ಸಿಂಪ್ಟಮ್ ಓಕೆ. ಸೊ ಅಂಚಿನಕ್ಲೆ ಉಂಡ ಇಜ್ಜ ಪಣ್ಣದು ಟೆಸ್ಟ್ ಮನ್ಪುಲೆ. ಸೊ ನಿಕುಲು ದಾದ ಮನ್ಪುಡು ಗೊತ್ತುನಾ ಬಯ್ಯದ ಪೊರ್ತು ಕಂತನ ಮನ್ಪುಲಿ ಒಂದೊಂಜಿ ಎವಿಲೈದ ಎಂಚ ಉಂಡ ಇಜ್ಜ ಅಂದು ತೂಲೆ ಇತ್ತೆಂಜ ಜಾಬ್ಸ್ ಪೆಲ್ ಪನೊಂದುಲ್ಲೆ ಒಂಜಿ ಸೋಷಲ್ ಮೀಡಿಯಾಡು ಕಾಸು ಕೊರ್ದು ಕೋರ್ಸ್ ಪನೊಂದುಲ್ಲೇರು ಅಂಚಿನಕ್ಕೆ ಪುರ ಸೇರೊಚ್ಚಿ ನಿಕುಲು 15,000 20,000 ಪುರ ಕೊಡ್ದು ಬ್ಯಾಂಕಾಕ್ಗೆ ಹೋದೆವು, ನಾವು ಐಫೋನ್ ತೆಗೊಂಡೆವು, ನಾವು ಕಾರ್ ತೆಗೊಂಡೆವು. ಯಾವುದರ ಹಣದಲ್ಲಿ ಏರ್ನ ಕಾಸಿಡು ಒರಿಯ ಚೈನ್ ಸಿಸ್ಟಮ್ ಅವ ಗೊತ್ತಾಂಡ ದುಂಬುಲ ಮಸ್ತ್ ಚೈನ್ ಸಿಸ್ಟಮ್ ಇತ್ತು. ಚೈನ್ ಸಿಸ್ಟಮ್ ಇತ್ತು ಅಣ್ಣದಾದ ಗೊತ್ತನ ನಿಕುಲು ಪಾಡುವಾರು ಇನ್ವೆಸ್ಟ್ ಅಲ್ಪ ಕಾಸು ಪಾಡುವಾರು ನಿಕಲ ಕಾಸು ಅಕಲು 50% ಏರೆಗು ನಿಕಲ ಮಿತ್ತದಕ್ಲೆ ಬೋಪು ಕಾಸು ಮನುಷ್ಯ ಉಂಡತ ತನಗ್ಲ ಎಂಕಲ ಒಂಜಿ ಸಾವು ಉಂಡೊಂದು ಪನ್ಪಿನ ಉಂಡತ ಏಪಲ ಏರೆಗ್ಲ ಎದುರ್ದಾಗ ಹಾಳಮ ಅರ್ನ ಅಶ್ವಿನಿಶೆಟ್ಟಿನ ಜೋಕುಲು ದಾದ ತೇರು ಓಲುಲ್ಲೇರು ಎಂಚಿನ ದಾದ ಕತೆ ಅಂದು ಕೇನೊಂದಿತ್ತೇರೆ ನಾ ಒಂಜಿ ಕಮೆಂಟ್ಸ್ ಮುರಣಿದೊಂಜಿ ವೀಡಿಯೋಡು. ಸೊ ಯಾನ್ಲ ಇನಿ ಒಂಜಿ ವೀಡಿಯೋ ತೂಯನು ಐಟ್ ಜೋಕ್ಲೆನ ಇನ್ಫಾರ್ಮೇಷನ್ ಎಂಕಲ ತಿಕ್ಕೊಂಡು ನಿಕುಲು ಹೆಚ್ಚಿನಕುಲು ತೂದುಪ್ಪರ ಆ ವೀಡಿಯೋ ಹೆಚ್ಚಿನಕುಲು ತೂದುಪ್ಪರು. ಸೊ ಯಾನ್ ಪನ್ಪಿನಿ ಆ ಜೋಕುಲು ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿತ ವ್ಲಾಗ್ಡ್ ನಿಕ್ಲೆಗ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಅಂಚೆನೆ ಒಂಜಿ ಜಾಬ್ ಆಪರ್ಚುನಿಟೀಸ್ ದಲ್ಲ ಪನ್ಪೇನು. ಲಾಸ್ಟ್ ಟೈಮ್ ಏನು ಪಂದಿತ್ತೆ ನಿಕ್ಲೆ ಜಾಬ್ದ ಪನ್ಪೆ ಪಂದು ಆ್ಯಕ್ಚುಲಿ ಬುಧವಾರ ಪನ್ಪೆ ಬಂದು ಪಂದಿತ್ತೆ ಆಂಡ ಯಾನ್ ಆನಿ ಅಡಿಗೆದ ಒಂದು ಮಂತೆತ ಐತ ರೆಸಿಪಿದ ಇತ್ತನು ಅಂಚಾದ ಆನಿಲ ಏನು ಪಂದಿತ್ತೇನು ನಿಕ್ಲಿಗೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಒಟ್ಟಿಗೆ ಕುಲೊಂದೇ ಜಾಬ್ದಲ್ಲ ಆಪರ್ಚುನಿಟೀಸ್ದ ಪನ್ಪೆ ಬಂಡದು ದಯಾಗಂದು ಪನ್ನಾಗ ಮಸ್ತ್ ಜನ ಇಂಕ್ ಇನ್ಸ್ಟಾಗ್ರಾಮ್ಲ ಒಂಜಿ ಮೆಸೇಜ್ ಮಂತ್ ಪನ್ನೊಂದಿತ್ತೀರ ಅಕ್ಕ ಒಂಜಿ ಜಾಬ್ ಆಪರ್ಚುನಿಟೀಸ್ದ ಇತ್ತನ ಪನ್ಲೆ ಪಣ್ಣದು ಅಂಚೆನೆನ್ನ ಬ್ಲಾಗ್ಡ್ಲ ಮಸ್ತ್ ಜನ ಕಮೆಂಟ್ಸ್ ಮಂತೊಂದಿತ್ತೀರು ಜಾಬ್ದ ಬಗ್ಗೆ ಒಂತ ಇನ್ಫಾರ್ಮೇಷನ್ ಕೊರ್ಲೆ ಪಣ್ಣದು ಅಂಚೆ ಹೆಚ್ಚಿನಕ್ಲಿಗೆ ಎತೋ ಜನ ಎಜುಕೇಷನ್ ದೆತ್ತೊಂದು ಇಲ್ಲಡೆ ಕುಲ್ದುಪ್ಪಿರು ಓ ಜಾಬ್ ಮನ್ಪೊಡು ದಾದ ಮನ್ಪೊಡು ಒಂದು ಐಡಿಯಾ ಉಪ್ಪುಜಿ ಅಂಚಿನಕ್ಲೆಗ್ಲ ಯಾನ್ ಇನ್ನೊಂಜಿ ಜಾಬ್ ಆಪರ್ಚುನಿಟಿದ ಪಂದು ಕೊಪ್ಪೆನು ಐಡ್ದಕ್ಕ ಇತ್ತೆ ಸುರುಕಾದಿಯಾನು ಶಿರೂರುಡು ಆಯ್ನಂಚಿನ ಒಂಜಿ ಘಟನೆದ ಬಗ್ಗೆ ಪನ್ಪೇನು. ಒಂಜಿ 4 ಜನ ಅಪ್ಪೆ ಅಮ್ಮೆ ರಡ್ಡು ಜೋಕುಲು ಆ ನೆರೆ ಸಮಾಯ ದೇಪಣ್ಣ ತುಲೆ ರೋಡ್ ಸೈಡ್ ಒಂಜಿ ಆಕಲ ಒಂಜಿ ಪಾಪ ಒಂಜಿ ಕ್ಯಾಂಟೀನ್ ಇತ್ತೀನಿ ಐಟು ತುಲೆ ರಾತ್ರಿ ಪುಲ್ಲೆ ಓಡಾಣ ಆಕಲ ಇಡೀ ಒಂಜಿ ಕ್ಯಾಂಟೀನ್ ಇಲ್ಲು ಸಮೇತ ಪೋತುನು ಅಕಲ ಒಂಜಿ ಒಂದು ಬಕ್ಕೊಂಜಿ ಇತ್ತೆ ಒಂಜಿ ಮೂಜಿ ಜನತ ಡೆತ್ ಆತನ ಇತ್ತ ನನ್ನಲ್ಲ ಪುನಃ ತಿಕ್ಕೊಂದಿಜ್ಜಿಗೆ ಇತ್ತೆ ಟಿವಿಡ್ ಬರೋದು ಕಂಟಿನ್ಯೂಸ್ಲಿ ಅಂಚೆನೆ ಒಂಜಿ ನಮ್ಮ ಯೂಟ್ಯೂಬ್ಡ್ಲ ಬರೋದು ಐತ ಬಗ್ಗೆ ಒಂದು ಅವನುಂಡು ಅಂಚಿನಕ್ಲೆಗೆ ಯಾನೊಂಜಿ ಭಾವಪೂರ್ಣ ಶ್ರದ್ಧಾಂಜಲಿ ನಮನ ಮನ್ಪೇನು. ಅಂಚೆನೆ ಒಂಜಿ ಕೇರಳದ ವಯನಾಡುಡ್ಲ ಅಂಚೆನೆ ಅರ್ಧ ಗ್ರಾಮನೇ ಕೊಚ್ಚುದು ಪೋತುನು ಈ ಒಂಜಿ ವರ್ಷದ ಅವಾಂತರಡು ತುಲೆ ನಮಕ್ ತುಲೆ ವರ್ಷ ಬತ್ತನಲ್ಲ ತೊಂದರೆ ಅತೀ ಪನ್ಪೆರತ ಅತಿಯಾದರೆ ವಿಷ ಬಣ್ಣದು ಬರ್ಸ ಬತ್ತಜಿನಲ್ಲ ತೊಂದರೆ ಒಂಜಿ ನಮಕ್ ಕೃಷಿ ಬುಲೆಪಯರ ಪುಜಿ ರೈತರಿಗೆ ಮಂಡೆ ವೆಚ್ಚ ಲೆಕ್ಕಡ್ದು ಜಾಸ್ತಿ ಬರ್ಸ ಬತ್ತನಲ್ಲ ತೊಂದರೆ ಇಂಚ ಕೊಚ್ಚೊಂದು ಪೋಪುನಿಗೆ ಅಂಚ ಇತ್ತೆ ಜಾಸ್ತಿ ಶೆಕೆ ಇತ್ತನಲ್ಲ ತುಲೆ ಶೆಕೆಟ್ ಎತೋ ಜನ ಈ ಸಲನೇ ರೀಸೆಂಟ್ಲಿ ಅದು ಡೆಲ್ಲಿಡ್ ಎತೋ ಜನ ಶೆಕೆ ತಡೆಯರೈತಿರ ಅಂದರೆ ಹಾರ್ಟ್ ಅಟ್ಯಾಕ್ ಅದು ಏತೋ ಜನ ಏತೋ ಇನ್ಸಿಡೆಂಟ್ ಅದು ಶೆಕೆಟ್ ಸೈದಿರು ಅಂಚೆನೆ ತುಲೆ ಬರ್ಸ ಬತ್ತನಲ್ಲ ಅಂಚೆನೆ ಬರ್ಸ ಬತ್ತನ ಇಡೀ ಅರ್ಧ ಗ್ರಾಮನೇ ಕೊಚ್ಚುದು ಪೋತುನು ಕೇರಳ ವಯನಾಡು ಐಕ್ ಪನ್ಪಿನ್ಯಾನು ಒಂಜಿ ಲಾಸ್ಟ್ ಟೈಮ್ಲ ನಾನು ಪಂದಿತ್ತೇನು ಇನಿ ಇತ್ತಿನ ಮನುಷ್ಯ ಎಲ್ಲೇ ಪೂಜೆ ಎಲ್ಲೇ ದಾದಾಪುನೊಂದು ಪನ್ಯರೆ ಆ ಪೂಜೆ ನಮಕು ಅನಿರೀಕ್ಷಿತ ಸಾವು ಅನ್ಎಕ್ಸ್ಪೆಕ್ಟೆಡ್ ಆದ ಒಂದು ಪೂರ ಬರ್ಪಿನಂಚಿನ ಘಟನೆ ಅಂಚಾದುಪ್ಪುನಾಗ ಪ್ರತಿವರಿಗೆ ನಾನು ಮುಂಜೆ ಪನ್ಪಿನಿ ಕೋಪ ಮದ ಮತ್ಸರ ಪೂರ ಬುಟ್ಲಿ ಒರಿಯಂತುದು ಹಸುಗೆ ಮನ್ಪುನು ಮತ್ಸರ ಮನ್ಪುನು ದ್ವೇಷ ಮನ್ಪುನು ಮುಂದಿನ ಪೂರ ಬುಡ್ದು ಬಿಡೋಡು ಎಲ್ಲ ನಮ್ಮ ದಾದಾಪುನೊಂದು ಪನ್ಯರ ಪೂಜಿ ಇನ್ನಿತ್ತಿನ ಮನುಷ್ಯ ಎಲ್ಲೇ ಕಾಣೆ ಲಕ್ಕದ ಬದುಕ ಜೀವಂತ ಉಪ್ಪುವಿನ ಇಜ್ಜನ ಅಂದು ಪನ್ಯರ ಪೂಜಿ ತೂಲೆ ಅಕಲು ರಾತ್ರಿ ಆ ಸವಿ ನಿದ್ರೆ ಜತ್ತೊಂದು ಉಪ್ಪುನ ರಾತ್ರಿಗೆ ಕೊಚ್ಚೊಂದು ಪೋತೀನಿ ಇಡೀ ಅರ್ಧ ಗ್ರಾಮನೆ ಕೇರಳಡು ವಯನಾಡು ಅಂಚಾದುಪ್ಪುನಾಗ ಆ ಒಂಜಿ ಫ್ಯಾಮಿಲಿ ನಮ್ಮದಾಲ ನಮಕ್ ಖಾಲಿ ಒಂಜಿ ಶ್ರದ್ಧಾಂಜಲಿ ಮಾತ್ರ ಒಂಜಿ ನಮನ ಮನ್ಪೊಲಿ ಆ ಒಂಜಿ ಫ್ಯಾಮಿಲಿ ದಕ್ಲೆ ತೂಲೆ ಒರಿಯಗ ಹೆಗಲು ಕೊರ್ದು ಬುಲಿಪೆರ ಕುಡೊರ್ನಿ ಒಂದಿಜ್ಜಿ ಪಣ್ಣದಾದ ಗೊತ್ತಿನ ಆ ಇಲ್ಲಡು ಪೂರೆಲ್ಲ ಫ್ಯಾಮಿಲಿ ಸಮೇತ ನೀರು ಕೊಚ್ಚೊಂದು ಪೋತೀರು ಅಕಲ ಒಂಜಿ ರಿಲೇಟಿವ್ಸ್ ನಕ್ಲು ಬತ್ತದು ಇತ್ತೆ ಬುಲ್ತೊಂದುಲ್ಲೇರು ಒಂಜಿ ಕಾಂಡೆ ಲಕ್ಕನಗ ಟಿವಿಡ್ ಆ ಯೂಟ್ಯೂಬ್ಡ್ ಪೂರ ಅಲ್ಪದ ನ್ಯೂಸ್ ತೂನಗೊಂಡತ ಈ ಜೀವನನೇ ಒಂಜಿ ನಶ್ವರಂದಾಪುಂಡು ಒಂದೇನು ಪೂರ ತೂನಗೊಂಡತ ಇತ್ತೆ ಮನುಷ್ಯ ಉಂಡತ ಭೂಮಿ ಬನ್ನಗಗೆ ಕೋಪ ಮದ ಮತ್ಸರ ಲಡೈ ಪೂರ ಮನ್ಪಿ
ಮನುಷ್ಯ ಉಂಡತ ತನಗ್ಲ ಎಂಕಲ ಒಂಜಿ ಸಾವು ಉಂಡೊಂದು ಪನ್ಪಿನ ಉಂಡತ ಏಪಲ ಏರೆಗ್ಲ ಎದುರ್ದಾಗ ಹಾಳು ಬಯಕುಜಿ ಎತೇ ಒಂಜಿ ಕಾಸು ಇಪ್ಪಡು ಲಾಸ್ಟ್ಗೆ ಇತ್ತೆ ಕೇರಳದ ಅಲ್ಪಲ ಉಂಡು ಎತೋ ಜನ ಕೋಟ್ಯಾಧಿಪತಿ ನಕುಲ್ಲ ಆ ನೆರಡು ಕೊಚ್ಚೊಂದು ಪೋತೀನಿ ನಮ್ಮ ಆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಬನ್ನಗೊಂಡತೆ ಏತೇ ಮಲ್ಲ ಕೋಟ್ಯಾಧಿಪತಿಲ ಇನಿ ಭಿಕ್ಷಾಧಿಪತಿ ಆಪೆ ನಮಕ್ ಅನ್ಎಕ್ಸ್ಪೆಕ್ಟೆಡ್ ಸಾವು ಬನ್ನಗ ನಮಕ್ ದಾಲ ಮನ್ಪೆರ ಆಪುಜಿ ನಮ್ಮ ಕಾಸುಲ ಅಪಗ ಉಪಯೋಗ ಬರ್ಪಿ ನಮ್ಮ ಒಂಜಿ ಮಂತಿನ ಎಡ್ಡೆ ಕಾರ್ಯ ಎಡ್ಡೆ ಗುಣ ಮಾತ್ರ ಅಕುಲೊಂಜಿ ಎಡ್ಡೆ ಇತ್ತಿನಾಂಡ ಉಂಡತ ಇತ್ತೆ ತೂಲೆ ಎತೋ ಜನ ಸೈತ್ ಪೋಯರು ಅಕ್ಲಿಗೆ ಫ್ಯಾಮಿಲಿ ಬತ್ತದ ಬುಲ್ತೊಂದುಂಡು ಅಲ್ಪ ಬತ್ತದ ಬುಲ್ತೊಂದುಂಡು ಅಯ್ಯೋ ಸಣ್ಣ ಮಕ್ಕಳು ಹೋದ್ರು ಅಯ್ಯೋ ನನ್ನ ಅಮ್ಮ ತೀರಿ ಹೋದ್ರು ಪಂಡದು ಈ ಪ್ರಕೃತಿ ವಿಕೋಪ ಏಪ ದಾದ ಆಪುಣದು ಪನ್ಯರ ಆಪುಜಿ ನಾನು ಪ್ರತಿವರೆಗ್ಲೇ ಒಂದು ಎಲರ್ಟ್ ಮಂತದುಪ್ಪೆ ದಾದಂದು ಪನ್ನಗ ದಯಮಂತದ್ದು ಯಾನು ಮುರಣಿಲ್ಲ ಪಂಡೆನು ಆ ಒಂಜಿ ಇನ್ಸಿಡೆಂಟ್ ಎನ್ನದೇ ಪನ್ಪಿನೇನು ದಯಮಂತದ್ದು ಒಂಜಿ ಬರ್ಸದ ಟೈಮ್ಡು ಒಂಜಿ ಜೋಕ್ಲಿನ ಪಿದೈ ಬಿಡೋಚಿ ಕೆಲದಕ್ಲಗೆ ಒಂಜಿ ಹುಚ್ಚು ಹುಮ್ಮಸ್ಸು ಪನ್ಪೇರು ಹರಸಾಹಸ ಮಂತೊಂದು ಗುಡ್ಡೆಗೆ ಪೋಪಿಂಗ್ ಅಲ್ಲ ಒಂಜಿ ಮುರಣಿ ಒಂಜಿ ಇನ್ಫ್ಲುಯೆನ್ಸರ್ ಇನ್ಸ್ಟಾಗ್ರಾಮ್ದು ಆ ಪೊಣ್ಣುಲು ಒಂಜಿ ಟ್ರೆಕ್ಕಿಂಗ್ ಮನ್ಪೆರ ಪೋದು ಆ ಪೊಣ್ಣನಲ್ಲಿ ಒಂಜಿ ಡೆತ್ ಆಂಡು ನಮ್ಮ ಪ್ರಕೃತಿದ ಉಂದೆಟ್ಟುಂಡತ ನಮಕ್ ಗೊಬ್ಬರ ಆಪುಜಿ ಏಪದಾದ ಆಪುಣೊಂದು ಪನೀರ ಆಪುಜಿ ಸೊ ಇತ್ತಿನಾತ್ ಸಮಯ ನಮ್ಮ ಒಂಜಿ ಬೇತೆಕ್ಲೆಗ್ಲ ಜನಕ್ಲೆಗ್ ಎಡ್ಡೆ ನಮ್ಮಡ್ದ ಆಪುನ ಉಪಯೋಗ ಮಂತೊಂದು ಉಪ್ಪುಗ ಅವತ್ತಂದೆ ಹಾನಿ ಮನ್ಪೆರೆ ಪೋಪುನ ಬೊಡ್ಚಿ ಅಂಚಾದುಪ್ಪುನಗ ಯಾನ್ ಅಕ್ಲೆಗ್ಲ ಕೇರಳದ ವಯನಾಡು ಎತೋ ಜನ ತೀರ್ಪೋತಿರು ನನ್ನಲ ಡೆಡ್ ಬಾಡಿ ನಾಡೊಂದುಲ್ಲೆರ ಆ ಒಂದು ಒಲ್ಪಬೋದು ಸೇರ್ದು ನಾ ಆಕಲ್ನ ಡೆಡ್ ಬಾಡಿ ಪನೀರ ಆಪುಜಿ ಅಂಚಿನಕ್ಲೆಗ್ಲ ಒಂಜಿ ಅನ್ನೋ ಒಂಜಿ ಭಾವಪೂರ್ಣ ಶ್ರದ್ಧಾಂಜಲಿ ಆ ಆತ್ಮಗೊಂಜಿ ಶಾಂತಿ ದಿಕ್ಕಡ ಪಂಡದು ಯಾನ್ ನಟ್ಟುವೆನು ಅಂಚೆನೆ ಮಸ್ತ್ ಜನ ಎನ್ನೊಂಜಿ ವಿಡಿಯೋ ಕೇಂಡಿರು ಕಮೆಂಟ್ಸ್ಡ್ ಮೇಡಮ್ ಅರ್ನ ಅಶ್ವಿನಿಶೆಟ್ಟಿನ ಜೋಕುಲು ದಾದ ತೇರು ಓಲುಲ್ಲೆರು ಇಂಚಿನ ದಾದ ಕತೆ ಅಂದು ಕೇನೊಂದಿತ್ತೆರೆ ನಾ ಒಂಜಿ ಕಮೆಂಟ್ಸ್ಡ್ ಮುರಣಿದೊಂಜಿ ವಿಡಿಯೋಡು ಸೊ ಯಾನ್ಲ ಇನಿ ಒಂಜಿ ವಿಡಿಯೋ ತೂಯೇನು ಐಟ್ ಜೋಕ್ಲೆನ ಇನ್ಫಾರ್ಮೇಷನ್ ಎಂಕಲ ತಿಕ್ಕಂಡು ನಿಕುಲು ಹೆಚ್ಚಿನಕುಲು ತೂದುಪ್ಪರ ಆ ವಿಡಿಯೋ ಹೆಚ್ಚಿನಕುಲು ತೂದುಪ್ಪರು ಸೊ ಯಾನ್ ಪನ್ಪಿನಿ ಆ ಜೋಕುಲು ಆ ಜೋಕ್ಲೆನ ಅಜ್ಜಿನೆಲ್ಲಡುಲ್ಲೇರು ಪಂಡ ಆ ಜೋಕುಲ್ನ ಪೊಪ್ಪನ ಅಮ್ಮನ ಎಲ್ಲಡುಲ್ಲೇರು ರಡ್ಡು ಜೋಕುಲು ಪಾತೇರಿಯರು ತುಲೆ ಅಕ್ಲೆಗೆ ಇತ್ತೆ ಒಂಜಿ ಧೈರ್ಯ ಬೈದು ಮನಸ್ಸು ಬೇನೆಪ್ಪು ಏತು ಪಂಡಲ ಅಪ್ಪೆ ಮನಕುಲು ತೀರ್ಪೋತಿನಣ್ಣ ಈವನ್ ಎನ್ನಲ್ಲ ಒಂಜಿ ಅಮ್ಮ ತೀರ್ಪೋನಗ ಎಂಕ್ ಇನಿಕಲ ಬೇಜಾರುಂಡು ಯಾನ್ ಅಮ್ಮ ಪನ್ಪಿನ ಒಂಜಿ ವಿಷಯವನಗ ಯಾನ್ ಬುಲಿಪೇನೆ ಕಣ್ಣನೀರು ಜಪ್ಪುನೆ ಏರೆಗ್ಲ ನಾಟಕೀಯವಾದ ಬುಲಿಪೇರ ಆಪುಜಿ ಆ ಒಂಜಿ ಉಲಾಯ್ಡು ಆ ಒಂಜಿ ಭಾವನೆ ಇತ್ತನಣ್ಣ ಮಾತ್ರ ಒಂಜಿ ಕಣ್ಣಿಡು ಕಣ್ಣನೀರು ಬರ್ಪಿನಿ ಕೆಲದಕ್ಲೆ ನಾಟಕದ ಲಕ್ಕ ತೋಜು ಹಣ ಐತ ಬೆಲೆ ಒಂಜಿ ಕಳೆಯನ್ನಕ್ಲೆಗೆ ಗೊತ್ತುಪ್ಪು ನಾ ಒಂಜಿ ಬೆಲೆ ದಾದ ಪಣ್ಣದು ಅಪಗ ಆಟೋಮೆಟಿಕ್ ಕಣ್ಣಿಡು ನೀರು ಬರ್ಪುಣೆ ಬೇಜಾರು ಆಪುಣೆ ಬುಲಿಪೇರಿ ಅಂಚಾದುಪ್ಪುನ ಆ ಜೋಕುಲ ಪಾಪ ಇನಿ ಎಡ್ಡೆಡೆ ಪಾತೇರಿಯರು ಆಪಂಡ ಆ ಯೂಟ್ಯೂಬರ್ ಉಂಡತ ಆಕಲ್ನ ಇಲ್ಲಿ ನಡ್ಪೋದು ಒಂಜಿ ಟೈಮ್ ಪ್ರೋಗ್ರಾಮ್ ಉಪ್ಪುನಾಗ ಆಕಲ್ನ ಇಲ್ಲಿ ನಡ್ಪೋದು ಆರ ಅಶ್ವಿನಿಶೆಟ್ಟಿ ಆಕಲ್ನ ಇಲ್ಲಾಗ ಇನ್ವೈಟ್ ಮಂತು ವನಸ್ ಪುರ ಕೊರ್ದಿತ್ತಿರ್ಗೆ ಅರವೇ ಪಂಡೇರಿ ಯಾನ ಆಕಲ್ನ ಇಲ್ಲಿ ನಡ್ಪೋದು ವನಸ್ ಮಂತದಿತ್ತೆ ಐಡ್ದಕ ಆರು ಆ ಜೋಕ್ಲೇನು ತೂಯರು ಪೋಪೇರು ಜೋಕುಲೆಡೆಲ್ಲ ಪಾತೇರ್ಪೋಯರು ಮಸ್ತ್ ಖುಷಿ ಆಂಡ್ ಎಂಕಲ ಮಸ್ತ್ ಖುಷಿ ಆಂಡ್ ಬಾಲೆ ಪನ್ಪುಣಿ 8th ಸ್ಟ್ಯಾಂಡರ್ಡ್ದ ಬಾಲೆ ಆಣುಮಗೆ ಪನ್ಪೆ ಯಾನು ಆರು ಫಿಸಿಕಲಿ ಅದು ಪೋದುಪ್ಪೇರು ಆನ ಮೆಂಟಲಿ ಅದು ಎಂಕಲ ಹಾರ್ಟ್ ಉಲ್ಲೇರಂದು ಪನ್ಪೆ ಆ ಬಾಲೆ ಬೊಕ್ಕ ಜೋಕ್ಲೆಗ್ ಧೈರ್ಯ ಎಲ್ಲ ಇತ್ತೆ ತೂಲೆ ಫ್ಯಾಮಿಲಿ ಪೂರ ಸಪೋರ್ಟ್ ಆದೇ ಉಳ್ಳೇರು ಆ ಬಾಲ್ಯದ ಪಪ್ಪನ ಅಮ್ಮನ ಇಲ್ಲಡುಲ್ಲತ್ತ ಜೋಕ್ಲು ಸೊ ಮಾತೆಲ್ಲ ಫ್ಯಾಮಿಲಿ ಸಪೋರ್ಟ್ ಆದುಲ್ಲೇರು ಆ ಜೋಕ್ಲೆಗ್ ಸೊ ಜೋಕುಲು ಸೇಫ್ ಆದುಲ್ಲ ಜೋಕುಲು ಇತ್ತೆ ಅವು ಏರೆಗ್ಲ ರಿಕವರ್ ಆಯರ ಬೇಗ ಆಪುಜಿ ದೇಪಣ್ಣ ರಡ್ಡು ಜೋಕುಲ ಒಂಜಿ ಮೋಕೆದ ಜೋಕುಲು ಇಪ್ಪುನು ಬೇಗ ರಿಕವರ್ ಆಯರ ಆಪುಜಿ ದೇಪಂಡ ಅಪ್ಪೆನೆ ಏತು ಪಂಡಲ ಅಪ್ಪೆನ ಜಾಗಿನ ಕುಡರಿಯಾಗ ಏರೆಗ್ಲ ತುಂಬೆರೆ ಸಾಧ್ಯನೆ ಇಜ್ಜಿಗೆ ಅಂಚಾದುಪ್ಪುನಾಗ ಜೋಕುಲು ಇತ್ತೆ ರಿಕವರ್ ಆಗೋದು ಬರೋದಿಲ್ಲ ಆ ಜೋಕುಲಿಗನ ಫ್ಯೂಚರ್ ನನ್ನಲಾತ್ ಎಡ್ಡೆ ಆಪುಣು ನನ್ನ ಭವಿಷ್ಯ ಎಡ್ಡೆ ಉಪ್ಪುಣು ಪಂಡದು ಯಾನ್ಲ ಒಂಜಿ ಪ್ರೇಮ್ ಅನ್ಪೇನು ಅಂಚೆನೆ ಇನಿ ಒಂಜಿ ಜಾಬ್ ಆಪರ್ಚುನಿಟೀಸ್ದಲ್ಲ ನಿಕ್ಲಿಗೆ ಪನ್ಪೇನು ಬಕ್ಕ ಒಂಜಿ ಸ್ಪೆಲ್ಲ ಯಾನ್ ನಿಕ್ಲೆಗ್ ಪಂದ್ ಕೊರ್ಪೇನು ಫಸ್ಟ್ ಯಾನ್ ಪನ್ಪಿನಿ ಫ್ರೆಂಡ್ಸ್ ನಿಕ್ಲೆಗ್ಲ ಒಂಜಿ ಯೂನಿವರ್ಸ್ ಕನೆಕ್ಟ್ ಆವಡಲ್ಲ ಒಂಜಿ ಹಾರ್ಟ್ ಎಡ್ಡೆದಿಲ್ಲೆ ಅದೇ ಪಂಡ ಹಾರ್ಟ್ ಎಡ್ಡೆದಿನ ಮಾತ್ರ ಯೂನಿವರ್ಸ್ ಕನೆಕ್ಟ್ ಆಪಿನಿ ಕೆಲದಕ್ಕೂ ಅನ್ಪಿರೆ ಯೂನಿವರ್ಸ್ ಎಂಚ ಮೇಡಮ್ ಕನೆಕ್ಟ್ ಆಪಿನಿಂದು ಯೂನಿವರ್ಸ್ ಕನೆಕ್ಟ್ ಆಪನ್ ಪಂಡ ನಮ್ಮ ಊರಿಗೆ ಎಡ್ಡೆ ಮಂತ್ಪೊಡು ಎಡ್ಡೆ ಮಂತದ್ದು ನಮ್ಮ ಒಂಜಿ ಹೆಲ್ಪ್ ಮಂತಿ ನೀನು ಕುಡೋರಿಗೆ 10 ಜನಕ್ಕೆ ಪನಂದು ಬರಲಿ ಯಾನಕ್ಲಿಗೆ ಹೆಲ್ಪ್ ಮಂತೆ ಅಂದು ಹೆಲ್ಪ್ ಮಂತ್ ನಾಡಲ್ಲ ಆ ಒಂಜಿ ದೇವರೊಂಜಿ ತೂವೊಂದು ಉಪ್ಪೇರು ನಿಕ್ಲೆಗ್ ರಿಸಲ್ಟ್ ಖಂಡಿತವಾದಲ್ಲ ತಿಕ್ಕೊಂಡೆ ಎನ್ನ ಎತೋ ಎಕ್ಸಾಂಪಲ್ ಯಾನ್ ನಿಕ್ಲೆ ಕೊರ್ತೇನು ಎನ್ನ ಲೈಫ್ ಆಯ್ನಂಚಿನ ಮಿರಾಕಲ್ ಟೈಪ್ ಆತಿನಂಚಿನ ಎಕ್ಸಾಂಪಲ್ ಕೊರ್ತೆ ಅಂಚೆನೆ ಯಾನೊಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮಂತಿ ಬಕ್ಕ ಎನ್ನ ಲೈಫ್ ಆಯ್ನಂಚಿನ ಚೇಂಜಸ್ಲ ನಿಕ್ಲೆಗ್ ತೂಪದೇನು ಆಲ್ರೆಡಿ ನಿಕ್ಲೆಗ್ ವಿತ್ ಪ್ರೂಫ್ ಉಂಡು ಎನ್ನ ವೀಡಿಯೋಡೆ ಸೊ ಅಂಚಾದುಪ್ಪುನಾಗ ಆಯ್ನಾತ್
ನಿಕ್ಲೆಗ್ ಆಪುನ ಅವ್ರಿಗೆ ಹೆಲ್ಪ್ ಮನ್ಪುಲೆ ಏರೆಗ್ಲ ಹಾರ್ಮ್ ಮನ್ಪೆರೆ ಪೋಚಿ ಏರೆಗ್ಲ ಒಂಜಿ ದ್ವೇಷ ಅಸೂಯೆ ಮಂತದ್ದು ಪೆಟ್ಟು ಲಡಾಯಿ ಮನ್ಪೆರೆ ಪೋಚಿ ಆಯ್ನಾತ ಎಡ್ಡೆಡುಪ್ಪುಲೆ ಅಪಗ ನಿಕ್ಲೆಗ್ ಬೇಗ ಯೂನಿವರ್ಸ್ ಕನೆಕ್ಟ್ ಆಪುಡು ಬಕ್ಕ ನಿಕುಲು ಎನ್ನಿನ ಕಾರ್ಯ ಪಟ ಅವಂದೆ ಪೋಪುಡು ಬಕ್ಕ ಒಂಜಿ ಪ್ರತಿವರಿಯಾಗ್ಲ ನಾನು ಪನ್ಪಿನಿ ಲಾಸ್ಟ್ ಟೈಮ್ ನಾನು ಪಂದಿತ್ತೇನ ಸಾಲ್ಟ್ ಬಕ್ಕ ಶುಗರ್ದ ಇನಿ ಕೂಡ ಪನ್ಪೆದೆ ಪಂಡ ಹೊಸ ಸಬ್ಸ್ಕ್ರೈಬರ್ ನಕುಲು ನನ್ನ ಚಾನಲ್ ಬರೋಂದೆಲ್ಲರು ಸೊ ನಿಕ್ಲೆಗೆ ಏನು ಪನ್ಪಿನಿ ಕಾಂಡೆದ ಪೊರ್ತು ನಿಕುಲು ಇಲ್ಲಡ್ದು ಪಿದೆ ಪೋನಾಗ ಒಂಜಿ ಸ್ಪೂನು ಉಂಡತೆ ಸಾಲ್ಟ್ ಉಂಡತ ಸಾಲ್ಟನ್ನು ಕೈಗೆ ಪಾಡ್ದು ಇಂಚೆ ಮಂತದ್ದು ಬೇಸಿಂದಲ್ಲಿ ಪೊಂಡತ ಒರೆಸಲೆ ಇಂಚೆ ಪಾಡ್ದು ನೀರು ಪಾಡ್ದು ಇಂಚೆ ಮನ್ಪುಲೆ ಎನ್ನ ಲೈಫ್ ಡಿಕ್ತಿನ ಅಂಚಿನ ಅವು ಅತ್ತಂದ ಎನ್ನ ಇಲ್ಲಡೆ ಎಂಚಿನಾಡಲ್ಲ ಒಂಜಿ ನೆಗೆಟಿವ್ ಎನರ್ಜಿ ತಿನ್ನಾಡ ಅವೇನೇನು ದೂರ ಮಂತೊಂದುಲ್ಲೆ ಎನ್ನ ಲೈಫ್ ಸುಗಮ ದುಪ್ಪುನು ಪಂಡದು ಇಂಚೆ ಮಂತದ್ದು ನೀರು ಬುಡ್ಲೆ ಐಡ್ದಕ್ಕ ಕತ್ತಲೆಗೆ ಬಿಫೋರ್ ಗೋ ಟು ಬೆಡ್ ನಿಕುಲು ಜೆಪ್ಪು ನೆಡು ದುಂಬು ಕೈಗೆ ಒಂಜಿ ಸ್ಪೂನ್ ಸಕ್ಕರೆ ಪಾಡ್ದು ಇಂಚೆ ಮನ್ಪುಲೆ ಐ ಆಮ್ ರಿಸೀವಿಂಗ್ ಹ್ಯಾಪಿನೆಸ್ ಐ ಆಮ್ ರಿಸೀವಿಂಗ್ ಅಬಂಡೆನ್ಸ್ ಯಾನು ಎನ್ನ ಲೈಫ್ಡು ಎನ್ನ ಜೀವನಡು ಯಾನು ಒಂಜಿ ಆನಂದವಾದ ಜೀವನನು ಯಾನು ಆಹ್ವಾನ ಮಂತೊಂದುಲ್ಲೆ ಎನ್ನ ಆರ್ಥಿಕ ಸಮಸ್ಯೆ ದೂರ ಆವೊಂದುಂಡು ಪಂಡದು ಶುಗರ್ಡು ಇಂಚೆ ಕೈದೆ ಕೊಡು ನೀರು ಕೊಡೋಡು ಓಕೆ ಅಂಚ ಮನ್ಪುಲೆ ಖಂಡಿತವಾದಲ್ಲ ರಿಸಲ್ಟ್ ಬರ್ಪುಂಡು ಡೈಲಿ ಮನ್ಪುಲೆ ಖಂಡಿತವಾದಲ್ಲ ಚೇಂಜಸ್ ಬರ್ಪುಂಡು ಇತ್ತೆಂಜಿ ನಾನು ಜಾಬ್ ಸ್ಪೆಲ್ ಪನ್ನೊಂದುಲ್ಲೇನು ಹೆಚ್ಚಿನಕ್ಲಿಗೂ ಪಿದೆ ಊರಿಗೂ ಪೋಯರೆ ಇಂಟ್ರೆಸ್ಟ್ ಇಪ್ಪುಂಡು ಅಬ್ರಾಡ್ ಡೇ ಸೆಟಲ್ ಆವೊಂದು ಉಪ್ಪುಂಡು ಕೆಲದಕ್ಲಿಗೆ ಗೌರ್ಮೆಂಟ್ ಜಾಬೇ ಬೋರ್ಡ್ ಉಪ್ಪುಂಡು ಕೆಲದಕ್ಲಿ ಬ್ಯಾಂಕಿಂಗ್ ಜಾಬೇ ಬೋರ್ಡ್ ಉಪ್ಪುಂಡು ಸೊ ಅಂಚಿನಕ್ಲಿಗೆ ಒಂಜಿ ಜಾಬ್ ಸ್ಪೆಲ್ ಪತ್ತೊಂದು ಬೈದೇನು ಒಂದು ಎಂಚೆ ಗೊತ್ತುನ ಗ್ರೀನ್ ಕ್ಯಾಂಡಲ್ ಮನ್ಪುನ ಅಂಚಿನ ಒಂಜಿ ಸ್ಪೆಲ್ ಅಂದು ಪನ್ಪಿರ್ನಿಕ್ ಓಕೆ ಸೊ ಈ ಕ್ಯಾಂಡಲ್ ಓಲ್ಪ ದಿಕ್ಕುನೊಂದು ನಿಕ್ಕುಲು ಕೇನರು ಈ ಕ್ಯಾಂಡಲ್ ಪುರೋಣತ ಕಲರ್ದ ಕ್ಯಾಂಡಲ್ ಕೇಕ್ದ ಅಂಗಡಿ ಉಪ್ಪುಂಡು ಅತ್ತನಂಡ ಫ್ಯಾನ್ಸಿ ಉಪ್ಪುಂಡು ಸೊ ಗ್ರೀನ್ ಕಲರ್ದ ಕ್ಯಾಂಡಲ್ ಒಂಜಿ ಪತ್ತೊಂದು ಬಲ್ಲೆ ಐಡ್ದ ಕೈಟ್ ಈತು ದೊಪ್ಪುಣತ ಕ್ಯಾಂಡಲ್ ಐತ ಸೈಡ್ ನಿಕುಲು ಗುಂಡು ಸುಜಿಡು ನಿಕ್ಲ ಇಂಚಿನ ಆ ಜಾಬ್ ಬೋಡು ಗೌರ್ಮೆಂಟ್ ಜಾಬ್ ಅಣ್ಣ GVT ಜಾಬ್ ಒಂದು ಪಾಡ್ಲಿ ಅಬ್ರಾಡ್ ಅಣ್ಣ ಅಬ್ರಾಡ್ ಪಂಡದು ಜಾಬ್ ಒಂದು ಪಾಡ್ಲಿ ಅಲ್ಪ ಅಂಚ ಬರೀಲಿ ಐಡ್ದಕ್ಕ ಪೊತ್ತಲಿ ಕ್ಯಾಂಡಲ್ನ ಪೊತ್ತದಾಯ್ ಬಕ್ಕ ನಿಕುಲು ಒಂಜಿ ಬಾಯ್ಡ್ ಪನೆರಪ್ಪುಂಡು ಟು ಡೂ ಫಾರ್ ಮೀ ದಿಸ್ ಡೀಡ್ ಬ್ರಿಂಗ್ ಟು ಮೀ ದಿಸ್ ಜಾಬ್ ಐ ನೀಡ್ ತುಲೆ ನೆಟ್ಟುಲ ಯಾನ್ ಪಾಡ್ವೆ ಆ ಒಂಜಿ ಸೆಂಟೆನ್ಸ್ ಅವೇನು ನಿಕುಲು ಪನ್ನೆ ಐಡ್ದಕ ಒಂದು ಉರ್ತು ಬಿಡ್ಲೆ ಅಂಚನೆ ಡೈಲಿ ಮನ್ಪುಲೆ ನಿಕ್ಲ ವಿಶ್ ಫುಲ್ಫಿಲ್ ಆಯ್ನೆಟ ಮನ್ಪುಲೆ ಖಂಡಿತವಾದಲ ರಿಸಲ್ಟ್ ಬರ್ಪುಂಡು ದೇಪಂಡ ಈ ಒಂಜಿ ಸ್ಪೆಲ್ ಮನ್ಪುನಂಗಲ ಅಂಚಿನಿ ಪಾಸಿಟಿವ್ ಆದ ಎನ್ನದು ಮನ್ಪುಲೆ ಓಲ ಒಂಜಿ ವಿಷಯ ಉಂಡತ ಆಪುಜಿಂದ ಇಜ್ಜಿ ಪ್ರತಿ ಒಂಜಿ ವಿಷಯ ಇಂಟ್ರೆಸ್ಟ್ ಕೊಡ್ದು ಮಂತನ ಪಾಸಿಟಿವ್ ಆದ ಥಾಟ್ಸ್ ಕೊಟ್ಟನ ನಿಕ್ಲ ಆಯ್ನತ್ತು ಬೇಗ ರಿಸಲ್ಟ್ ಪಟ ಇಂಚ ಚಿಟ್ಕಿದಲಕನೆ ಬರ್ಪುಂಡು ಎನ್ನ ಒಂಜಿ ಮುರಣಿ ವಿಡಿಯೋ ಪಿನ್ ಕಮೆಂಟ್ ಮಂದಿತ್ತು ಹೊರ್ತಿನ ಯಾನು ರಡ್ಡು ತಿಂಗಳು ಆದಿತ್ತು ನಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಮಂತದ್ದು ರಡ್ಡು ತಿಂಗಳು ಆಂಡಲ ರಿಸಲ್ಟ್ ಬತ್ತದಿಜ್ಜಾಂಡು ಆಂಡಲ ನಾನು ಗೀವ್ ಅಪ್ ಮಂತದ್ದು ಜಾನು ಐಡ್ದಕ್ಕ ಎನ್ನ ಲೈಫ್ಡು ಮಸ್ತ್ ಚೇಂಜಸ್ ಬರ ಸ್ಟಾರ್ಟ್ ಆಂಡು ಎಂಕ್ ಪಾರ್ಲರ್ಡು ಮಸ್ತ್ ಜನ ಕಸ್ಟಮರ್ ಬರ ಸ್ಟಾರ್ಟ್ ಆಯರು ಎನ್ನ ಬಿಸ್ನೆಸ್ ಗ್ರೋತ್ ಆವೊಂದುಂಡು ಪಂಡದು ಕಮೆಂಟ್ಸ್ ಪಾಡ್ದಿರು ತುಲೆ ಆ ಒಂಜಿ ಕಮೆಂಟ್ಸ್ ನಾನು ಪಿನ್ ಕಮೆಂಟ್ ಮಂತದೆ ಸೊ ತುಲೆ ಹೆಚ್ಚಿನಕುಲು ಒಂದು 369 ಅಂಚೆನೆ ಕೆಲದಕ್ಲೆ ಬರೆಯರು ಉದಾಸೀನ ಹಾಪುನದು ಕಾಂಡೆದ ಬರೆಪೇರು ಮಧ್ಯಾಹ್ನದ ಬಿಡ್ಪೇರು 6ದ ಬಿಡ್ಪೇರು ನೈಟ್ದ ಬರೆಪೇರು ಅಂಚ ಮನ್ಪೊಚ್ಚಿ ನಿಕ್ಲೆಗ್ ಒಂಜಿ ವಿಷಯಡು ಒಂಜಿ ಜುನೂನ್ ಇತ್ತನಾಡ ಇಂಟ್ರೆಸ್ಟ್ ಇತ್ತನಾಡ ಎಂಕ್ ಬೋಡೆ ಆ ಒಂಜಿ ವಿಷಯ ಬೋರ್ಡ್ ಹೆಂಗೆ ಇತ್ತನಾಡ ನಿಕ್ಲು ಖಂಡಿತವಾದಲ್ಲ ಇಂಟ್ರೆಸ್ಟ್ ಆದ ಪಾಸಿಟಿವ್ ಥಾಟ್ ಕೊರದೆ ಮನ್ಪೋರು ಉದಾಸೀನ ಮನ್ಪುನಕ್ಲೆಗ್ ರಿಸಲ್ಟ್ ಬರ್ಪುಜಿ ಒಂದೇಟು ಏತ್ ನಿಕ್ಲು ಫೋಕಸ್ ಆದ ಇಂಟ್ರೆಸ್ಟ್ ಕೊಡ್ದು ಮನ್ಪರು ಅಂಚಿನಕ್ಲ ರಿಸಲ್ಟ್ ಪಟ ಅಂದ ಹಾಪುಂಡು ಎದೋ ಜನತ ಪಾಸಿಟಿವ್ ರಿಸಲ್ಟ್ ನಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ತುಲಿ ಕೆಲದಕ್ಲಿ 555 ಟೆಕ್ನಿಕ್ ಕೆಲದಕ್ಲಿ 369 ಟೆಕ್ನಿಕ್ ಕೆಲದಕ್ಲಿ 1111 ಟೆಕ್ನಿಕ್ ಅಂಚೆ ಏತೋ ಜನತ ಒಂಜೊಂಜಿ ರಿಸಲ್ಟ್ ಬೈದಿನಿ ನಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ಅಂಚೆದು ಪುನಃ ಹೈಟ್ ತುಲಿ ಬಕ ಇಚ್ಚಿನಕ್ಲ ರಿಸಲ್ಟ್ ಬೈದಿನಕ್ಲೇನು ಪಿನ್ ಕಮೆಂಟ್ ಮಂತದುಪ್ಪೆ ಅವು ತುಲಿ ಹೊಸತ್ತು ಬೈದಿನ ಸಬ್ಸ್ಕ್ರೈಬರ್ನಕ್ಲಿಗೆ ನಾನು ಪನ್ಪಿನಿ ಸೊ ಈ ಒಂಜಿ ಸ್ಪೆಲ್ ಆಂಡತ ಒಂದಿನ ಎಡ್ಡೆ ಇಂಟ್ರೆಸ್ಟ್ ಮಂತು ತುಲಿ ವಾ ಪೊರ್ತು ಮನ್ಪೊಡು ಕೇನರ್ ನಿಕುಲು ನೈಟ್ದ ಪೊರ್ತು ಮನ್ಪುಲೆ ಬೊಲ್ಪು ಬತ್ತದ ಐವಕ್ಕ ಕುಲ್ಲೊಂದು ನಿಕ್ಲ ರೂಮ್ ಉಡ್ಪೋದು ಮನ್ಪುಲೆ ಈ ಒಂಜಿ ಸ್ಪೆಲ್ ಓಕೆ ಸೊ ಇತ್ತೆ ಒಂಜಿ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ಮುರಣಿಯನ್ನು ಒಂಜಿ ಎವೆಲೈದ ಪಂದಿತ್ತೆನು ಕಣ್ಣ ದೃಷ್ಟಿದಾತು ಮಲ್ಲ ಒಂದು ಓವುಲ ಇಜ್ಜಿ ನಮ್ಮ ಒಂಜಿ ಇತ್ತೆ ಎದುರ್ದಕುಲು ಒಂಜಿ ಮನುಷ್ಯರು ಅಕ್ಲೆಗ್ ಆಯ ದೆಪ್ಪೆರ ಆಯ್ಜಿನಾಡ ಅತ್ತನಾಡ ನರಮನಿಗೆ ಅತ್ತನಾಡ ಎವಿಲೈ ಕೊಟ್ಟ ಕಣ್ಣುಲೊಪ್ಪುಂಡು ಸೈತಿನದಲ ಒಂದು ಉಪ್ಪುಂಡು ಅಂಚಾದುಪ್ಪುನಾಗ ನಮ್ಮ ಲೈಫ್ಡು ಕೆಲವು ಅನಿರೀಕ್ಷಿತ ಘಟನೆ ನಡತೊಂದು ಪೋಪುಂಡು ಎನ್ನ ತುಲೆ ಏತೋ ಸಮಯದಿಂಚಿ ಕಪ್ಪುದ ಕೈ ಇಟ್ಟು ಯಾನ್ ಪಾಡ್ದಿತ್ತೆ ಎವಿಲೈದ
ತನ್ನತಿಗೆ ಆಟೋಮೆಟಿಕ್ ಟಕ್ ಅಂದು ಕಟ್ಟಾದು ನಡುಟ್ಟೆ ಕಟ್ಟಾದು ಅಟಿಲ್ಕೊಂಡೇಡು ಬೂರ್ದಿತ್ತನು ಐಡ್ದಕ್ಕ ಕನದೀತಿನ ತಾರೆ ಉಂಡತ ತೆಟ್ಟು ಸ್ಮೆಲ್ ಕುರಿದು ವಾಸನೆ ಇಡೀ ಇಲ್ಲು ವಾಸನೆ ಐತ ನೀರು ಇಜಿನಾಡ ತೆಟ್ಟುನ ಒಂತೆ ಮಾತ್ರ ಕನೆದುಪ್ಪುಂಡು ಒಂದು ಇಡೀ ಒಂದು ಆ ಒಂಜಿ ತಾರೈದ ಉಂಡು ಉಂಡೆತ ತಾರೈದ ಅಂಶನೇ ಇಜ್ಜಿ ಉಲಾಯ್ಡು ನೀರೇ ಕಪ್ಪು ಕಪ್ಪು ಮಜ್ಜಿದ ತುಂಡುದಲ ಕನೆ ಇಲ್ಲಡಿತೀನಿ ವಾಸನೆ ಪಂಡ ವಾಸನೆ ನಿಕ್ಲೆಗ್ ಒಂಜಿ ಏರ್ನಾಡ ಒಂಜಿ ಕೊಟ್ಟ ಕಣ್ಣು ಇತ್ತನಾಡ ಎವಿಲೈ ಇತ್ತನಾಡ ನಜರ್ ಇತ್ತನಾಡ ಆ ಒಂಜಿ ಉಂಡುಂಡತ ಎಫೆಕ್ಟ್ ಉಂಡತ ನಿಕ್ಲ ತಾರೈಡು ತೋಜುದು ಬರ್ಪುಂಡು ಮನುಷ್ಯರ್ನ ಕಣ್ಣ ದೃಷ್ಟಿ ಬಕ ಎವಿಲ ಇತ್ತು ನನ್ನ ಬ್ಲ್ಯಾಕ್ ಮ್ಯಾಜಿಕ್ ಏರ್ಲ ಮಂತ್ ಇತ್ತು ನಾನು ನೋಡತ್ತ ಅವು ನಿಕ್ಲೆ ತೋಜುದು ಬರ್ಪುಂಡೆ ನಿಕ್ಲೆಗೆ ಆಯ್ತ ಎಫೆಕ್ಟ್ ದಾದ ಗೊತ್ತನ ಲೇಜಿನೆಸ್ ಆಪಿನಿ ಇತ್ತಿಲ ಕನಿ ತರೆ ಕುತ್ತುನು ಜನಕ್ಲೆಂತು ನಗ ಕೋಪ ಬರ್ಪಿನಿ ಲಡೆ ಮನ್ಪುಗಂದ ಆಪಿನಿ ಲೇಜಿನೆಸ್ ಕುಲ್ದಿನಡೆಗೆ ಕಣ್ಣು ಕೂರುಣ್ಣು ಅನ್ನುವಂತೊಂದು ಪುಣ್ಣು ಪಿದೆ ಪೋನಗ ನಿಕ್ಲಿಗೆ ರಪಕ್ಕ ದಾದಾಂಡಲ ಒಂಜಿ ಬೊಡ್ಚಿಂದ ಆಪಿನಿ ತನ್ನಾತಿಗೆ ಕೆಲದಕ್ಕಲು ಬುಲಿಪೇರು ಒಂದು ಪೂರ ಎವಿಲೈ ಆಯ್ತ ಸಿಂಪ್ಟಮ್ ಓಕೆ ಸೊ ಅಂಚಿನಕ್ಲೆ ಉಂಡ ಇಜ್ಜ ಪಣ್ಣದು ಟೆಸ್ಟ್ ಮನ್ಪುಲೆ ಸೊ ನಿಕುಲ್ ದಾದ ಮನ್ಪುಡು ಗೊತ್ತನ ಬಯ್ಯದ ಪೊರ್ತು ಕಂತನ ಮನ್ಪುಲೆ ಒಂದೊಂಜಿ ಎವೆಲ ಇದ ಎಂಚ ಉಂಡ ಇಜ್ಜ ಅಂದು ತೂಲೆ ಹಾಫ್ ಗ್ಲಾಸ್ ವಾಟರ್ ದೆತ್ತೊನ್ನೆ ಗ್ಲಾಸ್ ದೆತ್ತೊನ್ನೆ ಸ್ಟೀಲ್ದ ಲೋಟೆಡ್ ಪುರ ಬರ್ಚಿ ಗ್ಲಾಸ್ ವಾಟರೇ ಪತ್ತೊನ್ನೆ ಹಾಫ್ ಅರ್ಧ ಜಿಂಜಿದು ಪೋಡು ಐಕಿತ್ತೆ ಒಂಜಿ 5 ಸ್ಪೂನ್ ದಾತು ಸಾಲ್ಟ್ ಪಾಡ್ಲೆ ಸಾಲ್ಟ್ ಪೌಡರ್ ಪಾಡ್ಲೆ ಕಲ್ಲುಪ್ಪಣ್ಣ ಕಲ್ಲುಪ್ಪು ಪಾಡ್ಲೆ ಐಡ್ದಕ್ಕ 1 ಸ್ಪೂನ್ ದಾತು ಆಲಿವ್ ಆಯಿಲ್ ಪಾಡ್ಲೆ ಆಯ್ತಾ ಮಿತ್ತೆ ಬಕ್ಕ ನಿಕ್ಲ ಕುಜಲ್ದ ಒಂಜಿ ಎಲ್ಲಿಯ ಒಂಜಿ ತುಂಡು ಆ ಆಲಿವ್ ಆಯಿಲ್ದ ಮಿತ್ತು ಪಾಡ್ದು ಬಿಡ್ಲೆ ಐಡ್ದಕ್ಕ 3 ಗಂಟೆ ಬುಡ್ದು ಬಿಡ್ಲೆ ಅಂಚೆನೆ ಬುಡ್ದು ಬಿಡ್ಲೆ ಅಲ್ಪ ಗಡಿ ಪೋದು ತೂವಚ್ಚಿ 3 ಗಂಟೆ ಬುಡ್ದು ಬಿಡ್ಲೆ ಐಡ್ದಕ್ಕ ಪೋದು ತೂಲೆ ಒಂಜಿ ವೇಳೆ ಫ್ಲೋಟಿಂಗ್ ಒಂದು ಇತ್ತನಾಂಡ ತೇಲ್ ಒಂದು ಇತ್ತನಾಂಡ ನಿಕ್ಲೆಗ್ ಎವಿಲೈ ಬ್ಲ್ಯಾಕ್ ಮ್ಯಾಜಿಕ್ ಆತಜಿಂದ ಅರ್ಥ ಸಪೋಸ್ ನಿಕ್ಲ ಆ ಒಂಜಿ ಕುಜಲು ಮುರ್ಕುದಿತ್ತನ ನಿಕ್ಲೆಗ್ 100% ಬ್ಲ್ಯಾಕ್ ಮ್ಯಾಜಿಕ್ ಆತನ ಎವಿಲೈ ಆತನಂದ ಅರ್ಥ ಒಂದೇನು ಎಂಚ ರಿಮೂವ್ ಮನ್ಪುಂಡ್ಲ ನೆಕ್ಸ್ಟ್ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಐಟ್ ಯಾನು ಪನ್ಪ್ಯಾನ ಎಂಚ ಪಣ್ಣದು ಇನಿಯಾನು ನಿಕ್ಲೆಗ್ ಎಂಚ ಉಂಡು ನಿಕ್ಲೆಗ್ ಆತನ ಇಜ್ಜ ಪಣ್ಣದು ಒಂಜಿ ಇನಿತ ಎಪಿಸೋಡು ನೆಕ್ಸ್ಟ್ ದ ವಾರೊಡೆಯಾನು ಐತ ಅವೇನು ಎಂಚ ರಿಮೂವ್ ಮನ್ಪುಂಡ್ಲ ಪನ್ಪ್ಯಾನು ಓಕೆ ಒಂಜಿ ಮಾತೆಲ್ಲ ಟೆಸ್ಟ್ ಮನ್ತುಲೆ ನಿಕ್ಲಿಗೆ ಗೊತ್ತಾಪನು ರಿಸಲ್ಟ್ ಓಕೆ ಇತ್ತೆ ಸ್ವಿಚ್ ವರ್ಡ್ ಕೊರ್ಪ್ಯಾನ್ ನಿಕ್ಲೆಗ್ ಸ್ವಿಚ್ ವರ್ಡ್ ದಾದಂದ ಪನ್ನಗ ಹೆಚ್ಚಿನಕ್ಲೆಗ್ ಓವ ಒಂಜಿ ವಿಷಯ ಎನ್ನೋದು ಉಪ್ಪಿರಕ್ಲು ಫಾರ್ ಎಕ್ಸಾಂಪಲ್ ಕೆಲದಕ್ಲೆಗ್ ನೇಮ್ ಫೇಮ್ ಬೋರ್ಡು ಕೆಲದಕ್ಲೆಗ್ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತು ನನ್ನ ಕಾಸದನೇ ಅಗತ್ಯ ಬೋರ್ಡು ಕೆಲದಕ್ಲೆಗ್ ಒಂಜಿ ಬ್ಯೂಟಿದ ಬಗ್ಗೆ ಉಪ್ಪುಂಡು ವಿಶ್ ಅವು ಬೋರ್ಡು ಸೊ ಎಂಚಿನಾಣಲ ಒಂಜಿ ವಿಶ್ ಫುಲ್ಫಿಲ್ ಆಯ್ರ ಒಂಜಿ ಸ್ವಿಚ್ ವರ್ಡ್ ಕೊರ್ಪ್ಯಾನ್ ಮೈ ವಿಶಸ್ ಕಮ್ ಟ್ರೂ ಈ ಒಂಜಿ ಸ್ವಿಚ್ ವರ್ಡನ್ನು ನಿಕುಲು ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ನಡ್ ಬರೆಯಲಿ ಎಲ್ಲಿಯ ನೆಟೆ ಹೆಚ್ಚಿನಕ್ಲು ಪನ್ವೇರು ಎಂಕ್ಲ ಕೊಲೀಗ್ಸ್ ನಕ್ಲು ತೂಪೇರು ಜನಕ್ಲು ತೂಪೇರು ಪಂಡದು ನಿಕ್ಲೆ ನೆಟೆ ಬರೆಯರ ಪೂರ ತೂಪೇರಿಂದಾಂಡ ಶೋಲ್ಡರ್ ದಲ್ಪಲ್ಲ ಬರೆಯಲಿ ಮೈ ವಿಶಸ್ ಕಮ್ ಟ್ರೂ ಐಡ್ದಕ ಐಕೊಂಜಿ ಹೀಲಿಂಗ್ ಕೋಡ್ಲ ಕೊರ್ಪ್ಯಾನ್ 5617111707 ಈ ಒಂಜಿ ನಂಬರ್ನ ನಿಕುಲು ಅಲ್ಪನೆ ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ನಡ್ ಬರೆಯಲಿ ಡೈಲಿ ಬರೆಯಲಿ ಒರೆಸಿದು ಪೋಯಿ ಬಕ್ಕ ಕೂಡ ಬರೆಯಲಿ ತೂಲೆ ಚೇಂಜಸ್ ಆಪಿನ ತೂಲೆ ನಿಕ್ಲೆಗೆ ಗೊತ್ತಾಪುನು ಓಕೆ ಸೊ ಐಡ್ದಕ್ಕ ಮಸ್ತ್ ಜನ ಒಂಜಿ ಪ್ರಾಪರ್ಟಿ ಸೇಲ್ ಮನ್ಪೆರೆ ದೀದುಪ್ಪೇರು ಅಕ್ಲೆಗೆ ಒಂಜಿ ಕರೆಕ್ಟ್ ರೇಟ್ ಬರ್ಪುಜಿ ಅಕುಲು ಎಕ್ಸ್ಪೆಕ್ಟ್ ಮನ್ಪಿನ ಅದು ಬರ್ಪುಜಿ ಇತ್ತೆ ಒಂಜಿ ಆಕ್ಲೆಗೊಂಜಿ ಎಡ್ಡೆ ಒಂಜಿ 50 lakhsದ ಒಂಜಿ ಪ್ರಾಪರ್ಟಿ ಉಂಡು ಆಕ್ಲೆಗ್ ಪ್ರಾಪರ್ಟಿ ಹೆಚ್ಚ ರೇಟ್ಗೆ ಮಾರ್ರೆ ಬೋಡು ಅಂಡ್ ಆಕ್ಲೆ ಬರ್ಪಿನ ಗಿರಾಕಿಲ್ ಪೂರ ಕಮ್ಮಿ ರೇಟಿಗೆ ಕೇನುವೆರು ಸೊ ಬೆಸ್ಟ್ ಪ್ರೈಸ್ಗೆ ಸೇಲ್ ಆದ ಪೋಪುಲ ಕೊಂಜಿ ಸ್ವಿಚ್ ವರ್ಡ್ ಕೊರ್ಪೆ ಆ್ಯಡ್ ಗಿವ್ ಫುಲ್ ಕೌಂಟ್ ಆನ್ ಈ ಒಂಜಿ ಸ್ವಿಚ್ ವರ್ಡನ್ನು ನಿಕುಲು 28 times ಚಾಂಟ್ ಮನ್ಪುಲೆ ಬಾಯ್ಡ್ ಆ್ಯಡ್ ಗಿವ್ ಫುಲ್ ಕೌಂಟ್ ಆನ್ ಆ್ಯಡ್ ಗಿವ್ ಫುಲ್ ಕೌಂಟ್ ಆನ್ ಪಠನೆ ಮನ್ಪುಲೆ 28 ಸಲ ಪಠನೆ ಮನ್ಪುಲೆ ಅಂಚೆನೆ ಸೇಮ್ ಅವೇ ಒಂಜಿ ಸ್ವಿಚ್ ವರ್ಡ್ನ ಅಫರ್ಮೇಷನ್ ನಿಕುಲು 15 ಸಲ ಬುಕ್ ಕೂಡ ಬರೆಯಲಿ ಡೈಲಿ ಬರಲಿ ತೂಲೆ ನಿಕುಲು ಎನ್ನಿನ ರೇಟ್ಗೆ ಖಂಡಿತವಾಗಲ ನಿಕಲ್ನ ಪ್ರಾಪರ್ಟಿ ಸೇಲ್ ಆದ ಪೋಪುಂಡು ತೂಲೆ ಸ್ವಿಚ್ ಕೋಡ್ ನಂಬರ್ ಪೂರ ಉಪ್ಪುಣತ ಒಂದು ಮಿರಾಕಲ್ ಟೈಪ್ ಒಂಜಿ ಅದ್ಭುತ ಆಯ್ನಂಚಿನ ಒಂಜಿ ಕಾರ್ಯ ಮನ್ಪುಂಡು ತೂಲೆ ಮಂತ್ ತೂಲೆ ಓಕೆ ಸೊ ಅಂಚೆನೆ ಬೇಲಿ ರಿಚುವಲ್ ಅಂಚೆನೆ ಇತ್ತೆ ಈ ಮಂತ್ಡ್ 19th ಉಂಡು ಫುಲ್ ಮೂನು
ಈ ಮಂತ್ದ 19th ಗ್ಯಾನ್ ಒಂಥರ ಡಿಫ್ರೆಂಟ್ ಟೈಪ್ಡ್ ಏಪಲ್ ಆ್ಯನ್ ಬೇಲಿಫ್ ರಿಚುವಲ್ ಪನ್ಪ್ಯಾನ್. ಈ ಮಂತ್ ಡ್ಯಾನ್ ಡಿಫ್ರೆಂಟ್ ಟೈಪ್ಡ್ ರಿಚುವಲ್ ಪಂದು ಕೊರ್ಪ್ಯಾನ್. ಅವು ನಿಕುಲು ಮನ್ಪುಲೆ ತುಕ ಅಂಚೆನೆ ಎತೋ ಜನ ಐತೆ ಒಂಜಿ ಎಂಡ ಮಸ್ತ್ ಜನ ಕೋರ್ಸ್ ದೆತೊಂದಿರು ಐತ ಕೆಲವು ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುಂಡು ಅಕಲ ಪನ್ನಿಯರ ಪಾಪ ಕೆಲದಕ್ಲೆ ಕಮೆಂಟ್ಸ್ ಪನ್ನಿಯರ ಆಪುಜಿ ಅಂಚಿನಕ್ಲೆಗೆ ಯಾನು ಒಂಜಿ ಅಕ್ಲ ಪ್ರಾಬ್ಲಮ್ ಇತ್ತು ನೋಡ ಐಕ್ ತಕ್ಕ ಯಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ವಿಚ್ ಕೋಡ್ ನಂಬರ್ ಪೂರ ಕೊರ್ತೆ ಎತೋ ಜನತ NRI ಹೈಯೆಸ್ಟ್ ಎಂಕ್ ಬರ್ಪಿನ ಕ್ಲೈಂಟ್ಸ್ NRIs ಬಕ್ಕ ಎಂಕ್ ಮುಂಬೈದಾಕಲು ಬರ್ಪೇರು ಬಾಂಬೆದಾಕಲು ಬರ್ಪೇರು ಕ್ಲೈಂಟ್ಸ್ ದೇಪಣ್ಣ ಅಕಲು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಅಕ್ಲೆಗ್ ಟ್ರಸ್ಟ್ ಉಂಡು ಬಿಲೀವ್ ಉಂಡು. ಸೊ ಅಕುಲು ಪೂರ ಎನ್ನ ಮಸ್ತ್ ಜನ ಕ್ಲೈಂಟ್ಸ್ ಇತ್ತೆ ಅನ್ನೋ ಒಂಜಿ ಫ್ಯಾಮಿಲಿ ಮೆಂಬರ್ಲಕನೆ ಆತಿರು ಅಕುಲು ಹಿಂದಿದಕ್ಲ ಪೂರ ತೂ ಒಂದು ಇತ್ತೆರಿಗೆ ಅಂಚದ ಅಕ್ಲು ಪನ್ಪಿ ನಮ್ಮ ಕುಡ್ಲದಕ್ಲೆ ತುಳುನಾಡದಕ್ಲೆ ಪನ್ನಗ ಬಕಲಾತ್ ಅಕ್ಲೆಗೆ ಒಂಜಿ ಟ್ರಸ್ಟ್ ಬೈದನು ಬಕ್ಕ ಎಂಡ ಎತೋ ಜನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ದೆತೊಂದಿರು ಮಸ್ತ್ ಜನ ದೆತೊಂದಿರು. ಸೊ ಹೊಸತ್ತು ಬರ್ಪಿನಕ್ಲೆಗ್ಲೆ ನಾನು ಪನ್ಪಿನಿ ತುಲೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಒಟ್ಟಿಗೆ ಈ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಐತ ಬೇಲೆ ಅದ್ಭುತವಾಯಿನಂಚಿನ ಬೇಲೆ ಮಂತೊಂದು ಪೋಪುಂಡು. ಈ ಒಂಜಿ ಸ್ವಿಚ್ ವರ್ಡ್ ಕೊರ್ಪೆತೆಯನ್ನು ಆ ಸ್ವಿಚ್ ವರ್ಡ್ದ ಒಟ್ಟಿಗೆ ತುಲೆ ಒಂಜೊಂಜಿ ಬ್ರೇಸ್ಲೆಟ್ ಒಂಜೊಂಜಿ ರೀಸನ್ ಬ್ರೇಸ್ಲೆಟ್ ತುಲೆ ಒಂದು ಎನ್ನ ಮನಿ ಮ್ಯಾಗ್ನೆಟ್ ಒಂದು ಎನ್ನ ಲಕ್ ವೆಲ್ತ್ ಪ್ರಾಸ್ಪರಿಟಿದ ಒಂದು ಎನ್ನ ಎಂಕ್ ಗಿಡ್ಡಿನೆಸ್ ಪ್ರಾಬ್ಲಮ್ ಇತ್ತು ತರೆ ತಿರ್ಗುನ ಬಕ್ಕ ಸ್ಟೂಡೆಂಟ್ಸ್ ನಕ್ಲೆ ಕಾಣ ನೆಟ್ ಡೆಡಿಕೇಶನ್ ಫೋಕಸ್ ಕಾನ್ಸಂಟ್ರೇಷನ್ ಪೂರ ಬರ್ಪುಂಡು ನೆಟ್ ಈಚ್ ಆ್ಯಂಡ್ ಎವ್ರಿ ಒಂದುಂಡು ಎಮೆಥಿಸ್ಟ್ ಒಂದು ತುಲೆ ಮನಿ ಮ್ಯಾಗ್ನೆಟ್ ಈ ಒಂಜಿ ಟೈಗರ್ ಐ ಪೈರೇಟ್ ಸ್ಟೋನು ಎವೆಂಚರಿನ್ ಸಿಟ್ರಿನ್ ಪೂರ ಉಂಡು ನೆಟ್ ಈ ಮನಿ ಮ್ಯಾಗ್ನೆಟ್ ಬ್ರೇಸ್ಲೆಟ್ ಒಂದು ಎವೆಂಚರಿನ್ ಬ್ರೇಸ್ಲೆಟ್ ಪ್ರಾಸ್ಪರಿಟಿ ಅಬಂಡೆನ್ಸ್ ಓಕೆ. ಸೊ ಪ್ರತಿ ಒಂಜಿ ಸ್ವಿಚ್ ವರ್ಡ್ಗೂ ಐಕ್ ತಕ್ಕ ಆಯ್ನಂಚಿನ ಎಂಡ ಬ್ರೇಸ್ಲೆಟ್ ಉಪ್ಪುಂಡು ಅಪ್ಪಗ 100% ಅದು ರಿಸಲ್ಟ್ ಖಂಡಿತವಾದ್ಲ ಬರ್ಪುಂಡು. ಬಕ್ಕ ಯಾನಂಗಿ ಪನ್ಪ್ಯಾನ್ ಕೆಲದಕ್ಲು ಆನ್ಲೈನ್ ತೂದು ಐಟ್ ಕಮ್ಮಿ ರೇಟ್ ಪಂಡದು ದೆತೊನ್ವೆರು ಅಕ್ಲಿಗೆ ಕ್ಲೆನ್ಸಿಂಗ್ ಮನ್ಪುನ ಗೊತ್ತು ಪೂಜಿ ಆಕ್ಟಿವೇಟ್ ಮನ್ಪುನ ಗೊತ್ತು ಪೂಜಿ ವಾ ಕೈಕ್ ಪಾಡೋನು ಗೊತ್ತು ಪೂಜಿ ತುಲೆ ಎವಿಲಿ ಐ ಪುರ ಆಂಡ ವಾ ಕೈಕನ್ನೆಲ್ಲ ಪನ್ಪ್ಯಾನು ಪ್ರಾಸ್ಪರಿಟಿ ರಿಸೀವಿಂಗ್ ಆಪುನ ಉಂದು ಇತ್ತಿನಾಂಡಲ ವಾ ಕೈಕನ್ನೆಲ್ಲ ಪನ್ಪ್ಯಾನು ಹೆಚ್ಚಿನ ಅಕ್ಲು ಪಿದ ಹಿಡ್ದು ದೆತೊಂದುಪ್ಪೇರು ಆನ್ಲೈನ್ ಕಮ್ಮಿಗೆ ಉಂಡು ದೆತೊನ್ವೆರು ಎಂಕೊಂಜಿ ಮೂಜಿ ಕ್ಲೈಂಟ್ಸ್ ಅಂಚೆನೆ ಬಾಂಬೆದಾಕ್ಲ ಬರ್ತೀರು ಪಾಪ ಅಕುಲು ದೆತ್ತೊಂದೇರಿಗೆ ವಾ ಕೈಕ ಪಾಡು ನಿಂಚಿನ ಅಂದು ಗೊತ್ತು ಪೂಜಿ ರಡ್ಡು ವಿಧದ ಉಪ್ಪುಂಡು ಎವಿಲ ಬಕ್ಕ ಒಂದಿತ ಪ್ರಾಸ್ಪರಿಟಿ ಅಬಂಡೆನ್ಸ್ದ ರಡ್ಡು ಕೈಟ್ ಪಾಡ್ರೆ ಇಪ್ಪುಂಡು ಅವು ಏನು ಪಂದು ಕೊರ್ಪ್ಯಾನು ಹೆಚ್ಚಿನ ಅಕುಲು ಕೆಲದಕ್ಕಲು ದೆತ್ತೊನ್ವೇರು ರೇಟ್ ಎಲ್ಲ ಜಾಸ್ತಿ ಇಪ್ಪುಂಡು ಬಕ್ಕ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನೊಂದು ಗೊತ್ತು ಪೂಜಿ ಆಕ್ಟಿವೇಟ್ ಎಂಚ ಮನ್ಪುನೊಂದು ಗೊತ್ತು ಪೂಜಿ ಆಕ್ಲೆಗ್ ಕಾಲು ಒಂಜಿ ತಿಕ್ಕುಂಡು ಅವೊಂಜಿ ಬ್ರೇಸ್ಲೆಟ್ ಒಂಜಿ ತಿಕ್ಕುಂಡು ಅಕ್ಲೆಗ್ ಅಂಡ್ ಅಕ್ಲೆಗ್ ಎಂತ ದೆತ್ತೊನ್ನ ಕ್ಲೈಂಟ್ ನಕ್ಲೆಗೆ ಏನು ಸ್ವಿಚ್ ಕೋಡ್ ನಂಬರ್ ಬಕ್ಕ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ಪಂದು ಕೊರ್ಪ್ಯಾನು ಕೆಲವುದ ಸಾಲ್ಟ್ ವಾಟರ್ಡ್ ಕ್ಲೆನ್ಸಿಂಗ್ ಮನ್ಪೆರೆ ಉಪ್ಪುಂಡು ಕೆಲವುದ ರೈಸ್ಡ್ ಉಪ್ಪುಂಡು ಮನ್ಪೆರೆ ಅಂಚ ಪೂರ ಉಪ್ಪುಂಡು ಆಕ್ಟಿವೇಟ್ ಮನ್ಪುನಂಚಿನ. ಸೊ ಯಾನು ಒಂದೇನು ಪಂದು ಕೊರ್ಪ್ಯಾನು ಓಕೆ. ಸೊ ಎರೆಗಾಂಡಲ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬಕ್ಕ ಏರ್ನಾಂಡಲ ಒಂಜಿ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ರಿಲೇಷನ್ಶಿಪ್ ಕೆಲವು ಕಟ್ಟೆಪಿಟ್ಟಿದ ಉಪ್ಪುಂಡು ಮಸ್ತ್ ಹೈಯೆಸ್ಟ್ ಎಂಕ್ ಕ್ಲೈಂಟ್ಸ್ ಅವೇ ಬರ್ತೀನಿ. ಸೊ ಇಂಚಿನಾಂಡಲ ಒಂಜಿ ನಿಕ್ಲ ಪರ್ಸನಲ್ ಮ್ಯಾಟರ್ ಕಮೆಂಟ್ಸ್ ಪನ್ನೆರ ಆವಂದಿನ ಅವೇನೆ ನಿಕ್ಲಿಗೆ ದಾದಾಂಡಲ ಪನ್ನೇರು ಇತ್ತನಾಂಡ ನಿಕ್ಲಿಗೆ ಸೊಲ್ಯೂಷನ್ ಬೋರ್ಡ್ ಇತ್ತನಾಂಡ ತುಲೆ ಯಾನು ಒಂಜಿ ವಾಟ್ಸಪ್ ನಂಬರ್ ಕೊರ್ಪೆ ಅನ್ನೇಟೆ ಅಲ್ಪ ಬತ್ತದ ಎಂಕ್ ಕಾಂಟ್ಯಾಕ್ಟ್ ಆಲೆ ನಿಕ್ಲ ಒಂಜಿ ಮೆಸೇಜ್ ಪಾಡ್ಲೆ ಯಾನ ಈಕ್ ಚಾರ್ಜ್ ಮನ್ಪೇನೆ ಅಂಚಾದ ನಿಕುಲು ಅಲ್ಪ ಬತ್ತದ ಮೆಸೇಜ್ ಪಾಡ್ಲೆ ನಿಕ್ಲಿಗೆ ಇಂಚಿನಲ್ಲ ಒಂಜಿ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತನಾಂಡ ಐಕ್ ಸೊಲ್ಯೂಷನ್ ಖಂಡಿತವಾದಲ ಯಾನ್ ಕೊರ್ಪೇನೆ ಅಂಚ. ಸೊ ಪ್ರತಿವರಿಲ್ಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಜರ್ನಿಗೆ ಜಪ್ಪುನಾಗ ಒಂಜಿ 10 ನಿಮಿಷ ಆಂಡಲ ಒಂಜಿ ಮೆಡಿಟೇಷನ್ ಮನ್ಪುಲೆ ಬೈಯದ ಪೊರ್ತು ಮೆಡಿಟೇಷನ್ ದಯಾಗಿಂದಲ ಪನ್ಪ್ಯಾನು ಮೆಡಿಟೇಷನ್ ಮನ್ಪುನಾಗ ನಿಕ್ಲಿಗೆ ದಾದ ಪಡೆಯರುಂಡುತ್ತಲ ಅವೇನು ಯೂಶುವಲೈಸ್ ಮಂತುನಾಡ ನಿಕ್ಲಿಗೆ ಆಯ್ನಾತ್ ಬೇಗ ಚುಂಬಕದಲಕನೆ ಅವೇನು ಅಟ್ರಾಕ್ಟ್ ಮಂತೊಂದು ಪೋಪರು ಅಪ್ಪಗ ನಿಕ್ಲಿಗೆ ಎನ್ನಿನ ಕಾರ್ಯ ಪಟ್ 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 ಆ ಒಂದು ಪೋಪುಂಡು ನಿಕ್ಲ ಸಬ್ಕಾನ್ಷಿಯಸ್ ಮೈಂಡ್ ಏಪ ಒಂದು ವೈಬ್ರೇಷನ್ ಪಾಸಿಟಿವ್ ಆದ ಉಪ್ಪುಂಡುತ್ತಲ ಆತು ಬೇಗ ನಿಕ್ಲ ಪ್ರತಿ ಒಂಜಿ ಬೇಲೆಲ್ಲ ಟಕ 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 ಅಂದು ಆ ಒಂದು ಪೋಪುಂಡು ಪ್ರತಿ ಒಂಜೆಟ್ಟು ಪಾಸಿಟಿವ್ ಅದೇನಿಲ್ಲ ನೆಗೆಟಿವ್ ಅದೇನು ನಾಡ ಬ್ಲಾಕೇಜ್ ಬರ್ಪುಂಡು ಬ್ಲಾಕೇಜ್ ರಿಮೂವ್ಲ ಇಂಚ ಅಂದ್ಪಣ್ಣದು ನಾನು ಆಲ್ರೆಡಿ ಲಾಸ್ಟ್ದ ಒಂದಿಟ್ಟು ಸ್ವಿಚ್ ವರ್ಡ್ ಕೊಡ್ತೆ ಕೆಲದಕ್ಲೆಗ್ ಎನ್ನ ಒಂಜಿ ಒಂದು ಫ್ರೈಡೇದ ತೂಯರ್ ತಿಕ್ಕುಜಿನ ಪನ್ಪೇರು ತುಲೆ ಎನ್ನ ಮ್ಯಾನಿಫೆಸ್ಟೇಷನ್ದನೆ ಹೊರ ಉಪ್ಪುಜಿ ಮಿತ್ತಿಡು ಒಂಜಿ ದಾದಾಂಡಲ ಒಂಜಿ ತಮ್ನೇಳ್ಡು ಉಪ್ಪುಂಡು ವೀಡಿಯೋದ ಮಿಡ್ಲಿಡ್ ಪೋಲೆ ವೀಡಿಯೋದ ಮಿಡ್ಲಿಡ್ ಖಂಡಿತವಾದಲೇ ಅಂದು ಎನ್ನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಉಪ್ಪುಂಡು ಓಕೆ. ಸೊ ಅಂಚ ಪ್ರತಿ ಬರಿಲೊಂಡತ ನಿಕುಲು ಆಯ್ನಾತು ಎಡ್ಡೆ ಮನ್ಪೆರೆ ತೂಲೆ ಬೊಕ್ಕೊಂಜಿ ಎಲ್ಲೆಲ್ಲಿ ಹ್ಯಾಪಿನೆಸ್ ತಿಕ್ಕನಲ್ಲ ನಿಕುಲು ಗ್ರ್ಯಾಟಿಟ್ಯೂಡ್ ಮನ್ಪುಲೆ ಧನ್ಯವಾದ ಅಂದು ಪನ್ನೆ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಅಂದು ಪನ್ನೆ ರಾತ್ರಿ ಜೆಪ್ಪೆರೆ ಪೋನಗಲ್ಲ ನಿಕುಲು ವನಸಾಯಿ ಬಕ್ಕ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಅಂದು ಪನ್ನೆ
ನಿಕುಲು ಎಂಚಿನ ಹ್ಯಾಪಿನೆಸ್ ಇತ್ತು ನಾನು ಫಸ್ಟೇ ಗ್ರ್ಯಾಟಿಟ್ಯೂಡ್ ಮನ್ಪುಲೆ ಆಯ್ನಾತು ಬೇಗ ನಿಕ್ಲೆ ಪಾಸಿಟಿವ್ ಆದ ರಿಸಲ್ಟ್ ಬರ್ಪುಂಡು. ಇತ್ತು 80% ನನ್ನ ಕ್ಲೈಂಟ್ಸ್ ನಕ್ಲಿಗೆ ಒಂದು ರಿಸಲ್ಟ್ ಬೈದಿನಿ. ಇನ್ನು 20% ಜನಕ್ಲಿಗೆ ನೆಗೆಟಿವ್ ಥಾಟ್ಸ್ ಕೊಡ್ದು ಬಕ್ಕ ಬುಲಿಪುನ ಪೂರ ಮೂಡುಡಿತ್ತು ನಾನು ಒಂದು ಎಫೆಕ್ಟ್ ಆಪುಜಿ ನಾನು ಫಸ್ಟೇ ಬಂತೇನು. ಕೆಲದಕ್ಕಲು ಈ ಒಂಜಿ ಕೋರ್ಸ್ ಮನ್ಪುವೆರು ಬುಲ್ತೊಂದಿಪ್ಪುವೆರು ಬೇಜಾರಡುಪ್ಪುವೆರು ಅಕಲ ಮಂಡೆಡು ಫುಲ್ಲು ನೆಗೆಟಿವ್ ಥಾಟ್ಸ್ ದೀದುಪ್ಪುವೆರು ಅಂಚಿನಕ್ಲೆ ರಿಸಲ್ಟ್ ಬರ್ಪುಜಿ. ಏರು ಖುಷಿ ಖುಷಿ ಅದು ಉಪ್ಪುವೆರು ಅಂಚಿನಕ್ಲ ರಿಸಲ್ಟ್ ಏದೋ ಜನಕ್ಕೆ ನಾನು ತೂತೇನು. ಯಾನ್ ಮುರಣಿ ಲೈವ್ಗೆ ಬನ್ನ ಲೈವ್ ಏರ್ ಪುರ ಎನ್ನ ತೂತುಜಾರು ನೇರ ಪ್ರಸಾರ ತೂಲಿ ಐಟಿ ಏತು ಜನತ ಒಂದು ಕಮೆಂಟ್ಸ್ ಲೈವ್ ಉಪ್ಪುನಾಗ ಪೋನ್ನಿಪ್ಪುಂಡು ಕಮೆಂಟ್ಸ್ ಮಿತ್ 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 ಪೋನ್ನಿಪ್ಪುಂಡು ಎನ್ನ ಲೈವ್ ಆಯ್ಬಕ್ಕ ಬತ್ತದ ಕೆಲವದ ಕಮೆಂಟ್ಸ್ ಪಾಡ್ದಿರು ಆಂಡ ಲೈವ್ ಬನ್ನಾಗ ನಿಕುಲು ತೂಲಿ ಅಕಲ ಏತು ಜನ ಯಾನು ಪನ್ಪುನೇನು ತೂಲಿ ಆ ಲೈವ್ ಏತು ಜನಕ್ಕೆ ರಿಸಲ್ಟ್ ಬೈದನಂದು ಇಲ್ಲಿ ಒಂಜಿ ಪೊಂಜೋನ ಇಲ್ಲಿ ಆಪುನ ಸ್ಟ್ರಕ್ ಆದೀತನಿಗೆ ಆ ಒಂದು ಇಜ್ಜಾಂಡಿಗೆ ಐದಕ್ಕೆ ಆ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬಕ್ಕ ಸ್ವಿಚ್ ವರ್ಡ್ ಡೈರೆಕ್ಟ್ ಆತನಿಗೆ ಅರ್ನ ಇಲ್ಲಿ ಆ ಒಂದುಂಡಿತ್ತೆ ಬಕ್ಕೊರ್ತಿನ ಲಂಚಿನ ಇಲ್ಲಿ ಸ್ಟ್ರಕ್ ಆದೀತನಿಗೆ ಅಲ್ಲನ ಆತನಿಗೆ ಇಲ್ಲೋ ಕೆಲ ಆದ ಅಂಡಿಗೆ ಬಕ್ಕೊಂಜಿ ಅನ್ನೊಂಜಿ ಕ್ಲೈಂಟ್ ಅರೆಗೆ ಬ್ರೀದಿಂಗ್ ಪ್ರಾಬ್ಲಮ್ ಇತ್ತನಿಗೆ ಆಸ್ತಮ ಪೇಷಂಟ್ ಅರ್ನಲ್ಲ ಇತ್ತೊಂಜಿ ರಿಕವರ್ ಆವೊಂದುಲ್ಲೇರಿಗೆ ಎಷ್ಟೋ ಜನ ಪೇಷಂಟ್ ನಕ್ಲ ಲಂಚಿನಿ ಮಸ್ತ್ ಜನತ ಸುಧಾರಣೆ ಬೈದನು. ಸೊ ಆಯ್ನಾತು ಯೂನಿವರ್ಸ್ಗೂ ಒಂಜಿ ಯೂನಿವರ್ಸ್ದ ಮಿರಾಕಲ್ದ ಮಿತ್ತು ಒಂಜಿ ಟ್ರಸ್ಟ್ ದಿಲೆ ಬಿಲೀವ್ ಮನ್ಪುಲಿ ವಿತ್ ಪಾಸಿಟಿವ್ ಥಾಟ್ಸ್ ದಿಲೆ ಬಕ ಆಯ್ನಾತು ಎಡ್ಡೆ ಕಾರ್ಯ ಮಂತೊಂದು ಪೋಲಿ ನನ್ನೋರಿಯಲ್ಲಿ ಎಡ್ಡೆ ಆವಡ್ ಪಂಡದು ಮಾತೆರೆಗ್ಲು ಎಡ್ಡೆ ಆವಡ್ ಪಂಡದು ಮುಲ್ಪಡ್ದು ದಿಲ್ಸೆ ಹೃದಯಡ್ದು ಮಾತೆರೆಗ್ಲು ಎಡ್ಡೆ ಆವಡೊಂದು ಪನ್ನೆ ಅಪ್ಪಗ ಖಂಡಿತವಾಗಲ ನಿಕ್ಲಿಗೆ ಇಂಚಿದ ಮೇಟ್ಲ ನಿಕ್ಲ ಒಂಜಿ ಆ ಒಂಜಿ ಕಾರ್ಯ ಉಂಡತ್ತು ಸುಗಮವಾದ ನಡುತೊಂದಿ ಒಪ್ಪುನ ಅಂದತ್ತ ತೂಲೆ ಒಂದು ಯಾನ್ ಪನ್ಪುನೆಡ್ಲ ನಿಕ್ಲ ಅನುಭವ ಬತ್ತನ ಮಾತ್ರ ಎಸ್ ಮೇಡಮ್ ಈರ್ ಪನ್ನ ಕರೆಕ್ಟ್ ಒಂದು ಪನ್ಪಾರು ರಿಸಲ್ಟ್ ಬೈದಿನಕ್ಲ ಅಂದು ಮೇಡಮ್ ಎಂಕ್ಲಿಗೆ ಆತನಂದು ಪನ್ಪಾರು. ಸೊ ಆಯ್ನಾತ ನಿಕ್ಲಿಗೆ ತೀರ್ನ ಉರಿಯ ಎಡ್ಡೆ ಮನ್ಪೆರೆ ಪೋಲೆ ಹಾಳು ಮನ್ಪೆರೆ ಏರೆಗ್ಲ ಪೋಚಿ ನಮಕ್ ಅಧಿಕಾರ ಕೋಪ ಅಂದು ಪನ್ಯರ ಆಂಡ ಮನುಷ್ಯ ಬನ್ನಿಮಕ್ಕ ಪ್ರತಿ ಒರಿಯಾಗ ಆಶೆ ಉಪ್ಪುಂಡೆ ಎಂಕ ಅವು ಪಡೆಯೋಡು ಒಂದು ಪಡೆಯೋಡು ಈವನ್ ಎಂಕಲ್ಲ ಪ್ರತಿ ಒರಿಯಾಗ ಒಂಜಿ ಆಶೆ ಉಪ್ಪುಂಡು ಆಂಡ ಈ ಒಂಜಿ ಭೂಮಿಗೆ ಬತ್ತಿ ಬಕ್ಕ ಒಂಜಿ 10 ಜನಕ್ಕೆ ಎಡ್ಡೆ ಮಂತದ್ದು ಪೋಕ ಅಪ್ಪಗೊಂಜಿ ನಮ್ಮ ಜನ್ಮ ಒಂಜಿ ಸಾರ್ಥಕ ಬಕ್ಕೊಂಜಿ ಪನ್ಪಿನಿ ಎಷ್ಟೋ ಜನ ಕಲ್ತು ದಿನಕಲು ಇಲ್ಲಡೆ ಉಲ್ಲೇರು ಬಕ್ಕ ಎಷ್ಟೋ ಜನ ಯಂಗ್ಸ್ಟರ್ ಆಣುಲ್ಲ ಕಲ್ತದು ಇಲ್ಲಡೆ ಉಲ್ಲೇರು ನಿಕುಲು ಆಯ್ನತ್ತು ಸೆಲ್ಫ್ ಇಂಡಿಪೆಂಡೆಂಟ್ ಆದ ಉಪ್ಪೆರ ತುಲೆ ಸ್ವಾವಲಂಬಿ ಆದ ಉಪ್ಪೆರ ತುಲೆ ನಿಕುಲು ಒಂಜಿ ಬೆಂದು ನಾಣ ನಿಕ್ಲೆಗೆ ಒಂಜಿ ಕೈಟೊಂಜಿ ಕಾಸುಪ್ಪುನು ಪ್ರತಿ ಒಂಜಿಗೆ ಕಣ್ಣ ನೀನು ಪೋದು ನಟ್ಟೊಡೊಂದಿಜ್ಜಿ ನಿಕ್ಲೆ ಬೆಂದು ನಾಣ ನಿಕ್ಲನಿ ಕೈಟೊಂಜಿ ಕಾಸುಪ್ಪುನು ಆ ಕಾಸುನೊಂಜಿ ಲಾಯಲ್ಟಿ ಖರ್ಚು ಮನ್ಪೋಚಿ ಗೋಲ್ಡ್ದ ಸ್ಕೀಮ್ ಸೇರ್ನ ಲಂಚಿನಿ ನಿಕ್ಲೆ ವರ್ಷಾನ ಗೊಂತೆ ಮೇಲ್ಗೊಂತೆ ಕಾಸು ಪಾಡ್ದು ನಿಕ್ಲೆಗೆ ಒಂಜಿ ಗೋಲ್ಡ್ ಬತ್ತನ ಅತನಾಡ ಇಂಚಿನಾಡ ಒಂಜಿ ಸೇವಿಂಗ್ಸ್ ಮನ್ಪುಲೆ ಇಲ್ಲ ಏತೋ ಜನತ ಇಲ್ಲದ ಆಶೆ ಉಪ್ಪುಂಡು ರೆಂಟ್ದು ಎಲ್ಲ ಡುಪ್ಪೇರು ಇಲ್ಲದ ಆಶೆ ಉಪ್ಪುಂಡು ಕೊನದು ಬ್ಯಾಂಕ್ ಕಾಸು ಪಾಡೊಂದು ಪ್ಲೇ ಒಂಚೂರು ಹನಿ ಕುಡಿದರೆ ಹಳ್ಳ ಅನ್ನು ಗೊತ್ತುನ ತನಿಕ್ಲೆ ಚೂರು ಸೇರ್ನಾನೆ ಒಂತೆ ಮಲ್ಲ ಅಮೌಂಟ್ ಹಾಪಿನಿ ಅಂಚೆ ಚೂರು ಉಪ್ಪುನಾಗ ನಿಕ್ಲ ಸೇವಿಂಗ್ಸ್ ಇತ್ತಿನ ಕೊನದು ಬ್ಯಾಂಕ್ ಪಾಡ್ಲೆ ಅವು ಮಲ್ಲ ಅಮೌಂಟ್ ಆನಾಗ ನಿಕ್ಲೆ ತೂಯರ್ ಖುಷಿ ಹಾಪುನು ಒಂತೆ ಡೌನ್ ಪೇಮೆಂಟ್ ಮಂತ್ ದೈಪಕೊಂಡ ನಿಕ್ಲಿಗೆ ನಿಕ್ಲ ಮಿತ್ತೆ ಒಂಜಿ ಕಾನ್ಫಿಡೆಂಟ್ ಬರ್ಪುನು ಎಸ್ ಎಂಕ್ ಒಂಜಿ ಬೆಂದದು ಒಂಜಿ ದಾದಾರ ಒಂಜಿ ಅಚೀವ್ ಮನ್ಪೊಲಿ ಪಂಡದು ಲೈಫ್ಡ್. ಸೊ ಎಷ್ಟೋ ಜನ ಜಾಬ್ ಒಂದು ಕಲ್ತದು ಇಲ್ಲಡೆ ಉಲ್ಲೇರು ಅಂಚಿನಕ್ಲೆಗ್ಲೆ ಆನ ಇನ್ನು ಒಂಜಿ ಜಾಬ್ ಆಪರ್ಚುನಿಟೀಸ್ ಪನ್ಪೇನು ಫಸ್ಟ್ಗೆ ವೇಟ್ ಆನ್ ಜಾಬ್ ಆಪರ್ಚುನಿಟೀಸ್ ಪನ್ಪೇನು ಬಕ್ಕೊಂಜಿ ಏತೋ ಒಂಜಿ ಸೋಷಲ್ ಮೀಡಿಯಾಡ್ ಕಾಸು ಕೊರ್ದು ಕೋರ್ಸ್ ಪನೊಂದುಲ್ಲೇರು ಅಂಚಿನಕ್ಕೆ ಪೂರ ಸೇರೊಚ್ಚಿ ನಿಕುಲು 15,000 20,000 ಪೂರ ಕೊಡ್ದು ನಿಕ್ಲೆಗ್ ಕೋರ್ಸ್ ಸೇರ್ಲೆ ನಿಕ್ಲೆಗೆ ಈತ್ ಬೆನಿಫಿಟ್ ಆಪುಂಡು ನಿಕ್ಲೆಗೆ ಈತ್ ಬರ್ಪುಂಡು ಪಂಡದು ಅಕುಲು ಪನ್ಪೇರು ಐಕು ಪೂರ ನಿಕುಲು ಸೇರರೆ ಪೋಚಿ ದೇ ಪಂಡ ಅವು ಚೈನ್ ಸಿಸ್ಟಮ್ ಅದು ಉಪ್ಪುಂಡು ಅಕುಲು ಪನ್ಪೇರು ಒಂದು ಎಂಕ್ಲ ಗೌರ್ಮೆಂಟ್ ಒಂದು ಪನ್ಪೇರು ಗೌರ್ಮೆಂಟ್ದ ಪಂಡದು ನಿಕ್ಲೇನು ಸೇರ್ಪಾದು ನಿಕ್ಲೇನು 15,000 20,000 ನಿಕುಲು ಐತೆ ಇನ್ವೆಸ್ಟ್ಮೆಂಟ್ದು ಆ ಒಂಜಿ ಕೋರ್ಸ್ಗೆ ಸೇರಿಯಾರು ಆ ಒಂಜಿ ಕೋರ್ಸ್ದ ಕಾಸು ನಕ್ಲೆ 2,000 ಹಾಕ್ಲೆ ಕಮಿಷನ್ ಪೋಪಿನಿ ಏರೆಗು ನಿಕ್ಲೇನು ಸೇರ್ಪಾಯಿನಕ್ಲೆ ಓಕೆ. ಸೊ ಅಂಚಿನ ಒಂಜಿ ಮಸ್ತ್ ಸೋಷಲ್ ಮೀಡಿಯಾಡ್ ಬರೋನುಂಡು ಇಷ್ಟು ಮಾಡಿ ನಮಗೆ ಇಷ್ಟು ಹಣ ಬಂದಿದೆ ನಾವು ಗೋವಾಕ್ಕೆ ಹೋದೆವು ಬ್ಯಾಂಕಾಕ್ಗೆ ಹೋದೆವು ನಾವು ಐಫೋನ್ ತೆಗೊಂಡೆವು ನಾವು ಕಾರ್ ತೆಗೊಂಡೆವು ಯಾವುದರ ಹಣದಲ್ಲಿ ಏರ್ನ ಕಾಸಿಡು ಒರಿಯ ಚೈನ್ ಸಿಸ್ಟಮ್ ಅವು ಗೊತ್ತಾಂಡ ದುಂಬುಲ ಮಸ್ತ್ ಚೈನ್ ಸಿಸ್ಟಮ್ ಇತ್ತು ಅನ್ನೋದಾದ ಗೊತ್ತನ ನಿಕುಲು ಪಾಡುವರು ಇನ್ವೆಸ್ಟ್ ಅಲ್ಪ ಕಾಸು ಪಾಡುವರು ನಿಕಲ ಕಾಸಿಡು ಅಕಲು 50% ಏರೆಗು ನಿಕಲ ಮಿತ್ತದಕ್ಲೆ ಹೋಗ್ಪುಂಡು ಕಾಸು ಹೋಗ್ಪುಂಡು ಅಕುಲು ಪನ್ಪೇರೆ ಲೇ ಎಂಕ್ಲೆಗ್ ಈತ್ ಕ್ರೆಡಿಟ್ ಆಂಡು ಒಲ್ಪಾಡ್ದು ನಿಕುಲು ಕೋರ್ಸ್ಗೆ ಸೇರ್ನ ಮಾತ್ರ ಹಾಕ್ಲೆಗು ಕಾಸು ಅಂಚಾದು ಪುನಗ ಅಂಚಿನ ಅತಿ ಆಶೆಗೆ ನಿಕುಲು ಮರಳು ಅವಚ್ಚಿ ಮೋಸ ಪೋಚಿ ಒಲ್ಪಲ 5 ಪೈಸೆಲ್ಲ ಕಾಸು ಕೊರ್ದು ಸೇರೊಚ್ಚಿ
ವಿದೌಟ್ ಇನ್ವೆಸ್ಟ್ಮೆಂಟ್, ಝೀರೋ ಇನ್ವೆಸ್ಟ್ಮೆಂಟೆಡ್ ಪ್ರತಿ ಒಂಜಿ ಒಂದೇಟು ನಿಕ್ಲೆಗ್ ಐತ ನಾಲೆಜ್ ಇತ್ತಿನಕ್ಲೆ ಗೊತ್ತುಪ್ಪುನು ದಾದ ಪಂಡದು. ಇನ್ನು ಯಾನು ಒಂಜಿ ಪನ್ಪೇನು ದಾದ ಪಂಡದು. ನಿಕುಲು ಅಮೆಝಾನ್ ಕೇಂದು ಪರತ ಅಮೆಝಾನ್ದ ಅಫಿಲಿಯೇಟ್ ಫಸ್ಟ್ ಫಿಲ್ ಮನ್ಪೊಡು ನಿಕ್ಲು ಫಾರ್ಮ್. ಅಮೆಝಾನ್ ಅಫಿಲಿಯೇಟ್ ಅಂದು ಉಪ್ಪುಂಡು ಗೊತ್ತಾಂಡ. ಸೊ ಯಾನ್ ನಿಕ್ಲಿಗೆ ತೂಪಾದ ಕೊಪ್ಪೇನು. ತುಲೆ ಗೂಗಲ್ಗೆ ಪೋದು ಅಮೆಝಾನ್ ಅಫಿಲಿಯೇಟ್ ಒಂದು ಸರ್ಚ್ ಕೊರ್ಲಿ. ಅಫಿಲಿಯೇಟ್ ಪ್ರೋಗ್ರಾಮ್ ಆತನಗ ತುಲೆ ಮಿತ್ತಡು ಅಮೆಝಾನ್ ಅಫಿಲಿಯೇಟ್ ಪಂಡದೆ ಓಪನ್ ಆಪುಂಡು. ಐಡ್ದಕ ಅಲ್ಪ ಹೋದು ಕ್ಲಿಕ್ ಕೊರ್ಲೆ. ಕ್ಲಿಕ್ ಕೊರ್ನಾಗ ತುಲೆ ಇಂಚ ಬರ್ಪುಂಡು. ತುಲೆ ಒಂಜೊಂಜಿ ಆಪ್ಷನ್ ಬರ್ಪುಂಡು. ತುಲೆ ನೆಟ್ ನಿಕ್ಲಿಗೆ ರೆಕಮೆಂಡ್ ಸೈನ್ ಅಪ್ ಫಸ್ಟ್ ನಿಕ್ಲು ಸೈನ್ ಅಪ್ ಆವಡು ಅಲ್ಪ ತುಲೆ ಸೈನ್ ಅಪ್ ಅಂದು ಉಪ್ಪುಂಡು. ಸೈನ್ ಅಪ್ ಕೊರ್ಬೇಕ ನಿಕ್ಲಿಗೆ ನಿಕ್ಲ ಫಸ್ಟ್ ಅಮೆಝಾನ್ ಕೆಲದಕ್ಲ ಅಮೆಝಾನ್ ಆ್ಯಪ್ ಉಪ್ಪುಂಡು ಡೈರೆಕ್ಟ್ ಉಪ್ಪುಂಡು. ಅಪಗ ನಿಕ್ಲಿಗೆ ಐಟು ಕುಂಟು ಅವು ಒಂದು ಪೂರ ಪರ್ಚೇಸ್ ಮನ್ಪುರತ್ತ ಫಸ್ಟ್ ಒಂದು ಮನ್ಪು ನಕ್ಲಿಗಾಂಡ ನಿಕ್ಲಿಗೆ ಸೈನ್ ಅಪ್ ಕೊರ್ರೆ ಉಪ್ಪುಂಡು. ನಿಕ್ಲ ಪುದರ್ ಸರ್ನೇಮ್ ನಿಕ್ಲ ಕಾಂಟ್ಯಾಕ್ಟ್ ನಂಬರ್ ಬ್ಯಾಂಕ್ ಡೀಟೇಲ್ಸ್ ಪೂರ ಡೀಟೇಲ್ಸ್ ಆಯಿತು ಅಪ್ ಟು ಡೇಟ್ ಬರ್ಪುಂಡು. ಪೂರ ಫಿಲಪ್ ಮಂತೊಂದು ಪೋಡು ನಿಕ್ಲು ಮಿತ್ತು ಮಂತೊಂದು ಪೋಡು. ಐಡ್ದಕ ಸೈನ್ ಇನ್ ಆಂಡು ನಿಕ್ಲಿಗೆ ಪಾಸ್ವರ್ಡ್ ಅವು ಒಂದು ಪೂರ ಕೊರ್ದು ಸೈನ್ ಇನ್ ಆಂಡು. ಐಡ್ದಕ ನಿಕ್ಲಿಗೆ ಐಟಿತ್ತಿನ ಬೇಲೆ ದಾದಂದು ಪನ್ನಗ ನಿಕುಲು ಐತ ಅಮೆಝಾನ್ ಇನ್ಫ್ಲುಯೆನ್ಸರ್ ಆಯರು ಪೂರ ಐಟ್ ಕೆಲವು ಇಂಚ ಒತ್ತೊಂದು ಪೋನಗ ಐಟ್ ಒಂಜೊಂಜಿ ಬರ್ಪುಂಡು ಸ್ಟೆಪ್ ಬೈ ಸ್ಟೆಪ್ ಅವೇನು ಪೂರ ಫಿಲ್ ಮಂತೊಂದು ಪೋಲೆ ನೆಕ್ಸ್ಟ್ ಅಂದು ಮಂತೊಂದು ಬತ್ತನಾಂಡು. ಬ್ಯಾಂಕ್ ಡೀಟೇಲ್ಸ್ಲ ಕೊರ್ಲೆ ದಯಪಂಡ ನಿಕ್ಲಿ ಕಮಿಷನ್ ಬರ್ಪುಂಡು. ಐಡ್ದಕ ನಿಕುಲು ದಾದ ಮನ್ಪುಡು ಬೇಲೆ ಪಂಡ ನಿಕುಲು ಅಮೆಝಾನ್ದ ಇನ್ಫ್ಲುಯೆನ್ಸರ್ ಆಯರು. ಓಕೆ ಐಡ್ದಕ ಐಟು ಡ್ರೆಸ್ ದಾಂಡ ಡ್ರೆಸ್ ದಾದಾಂಡಲ ಒಂಜಿ ಇಲ್ಲದ ಕಿಚನ್ದ ಆಕ್ಸೆಸರೀಸ್ ಬಕ್ಕ ಇಂಚಿನಾಂಡಲ ಒಂಜಿ ಫ್ಯಾನ್ಸಿದ ಐಟಮ್ ಆರ್ನಮೆಂಟ್ಸ್ ಇಂಚಿನಾಂಡಲ ಒಂಜಿ ಐಟಮ್ಸ್ ಅವು ಇತ್ತಿನಾಂಡ ನಿಕ್ಲ ಒಂಜಿ ಪುದರ್ ಮಿತ್ತಡು ಬರ್ಪುಂಡು. ನಿಕ್ಲ ಇಂಚಿನ ಫಾರ್ ಎಕ್ಸಾಂಪಲ್ ಇತ್ತು ಎನ್ನ ಸಾಯಿ ದೀಪ ಎನ್ನ ಮಿತ್ತಡು ಪುದರ್ ಬರ್ತನು. ಎನ್ನ ಪುದರಡು ಆ ಒಂಜಿ ಲಿಂಕ್ನ ಕ್ಲಿಕ್ ಕೊಡ್ದು ನಿಕ್ಲ ಫ್ರೆಂಡ್ ಸರ್ಕಲ್ ನಕ್ಲಿಗೆ ಇತ್ತೆ ಡ್ರೆಸ್ದ ಅನ್ನ ಡ್ರೆಸ್ದ ಆ ಒಂಜಿ ವೆಬ್ಸೈಟ್ದ ಲಿಂಕ್ ಉಂಡದ ಅಕ್ಲಿಗೆ ಪಾಸ್ ಮನ್ಪುಂಡು. ಫ್ರೆಂಡ್ ಸರ್ಕಲ್ಗ ಅತನಾಂಡ ಸೋಷಿಯಲ್ ಮೀಡಿಯಾಡ್ ನಿಂಕ್ಲು ಇತ್ತನಾಂಡ ಫೇಸ್ಬುಕ್ಕುಡ ಯೂಟ್ಯೂಬುಡ ಅತನಾಂಡ ಇನ್ಸ್ಟಾಗ್ರಾಮ್ಡ ಐಟ್ ನಿಕ್ಲ ಒಂದು ವೆಬ್ಸೈಟ್ದ ಲಿಂಕ್ನ ಅಲ್ಪ ಕೊಡ್ದು ಬಿಟ್ಪಿನಿ. ಅಪಗ ಹಾಕಲು ನಿಕ್ಲ ಫ್ಯಾನ್ಸಾ ಅತನಾಂಡ ಫ್ರೆಂಡ್ಸಾ ಅತನಾಂಡ ರಿಲೇಟಿವ್ಸಾ ಅವಿನ ಕ್ಲಿಕ್ ಕೊಡ್ದು ತೂಯರು ತೂನಗ ನಿಕ್ಲನೇ ಒಂದು ವೆಬ್ಸೈಟ್ ಓಪನ್ ಆಪಿನಿ. ನಿಕ್ಲ ಅಮೆಝಾನ್ದ ನಿಕ್ಲನೇ ಒಂದು ವೆಬ್ಸೈಟ್ ಓಪನ್ ಆಪುಂಡು. ಓಕೆ ಸೊ ಅಲ್ಪ ದಾದಾಂಡಲೊಂಜಿ ಅಕಲು ನಿಕ್ಲ ಮುಖಾಂತರವಾದ ಪೋದು ಪರ್ಚೇಸ್ ಮಂತನಾಂಡ ನಿಕ್ಲೆಗೈಟು ಈತಂದು ಕಮಿಷನ್ ದಿಕ್ಕುಂಡು. ಇತ್ತೆ ತಿಂಗಳು 10-16 ಇರುವ ಇಂಚ ಪೋಂಡು ಸೇಲ್ ಆಂಡು. ಇಕ್ಲೆ ಎಡ್ಡೆ ಒಂಜಿ ಪಾಪ ಕೆಲದಕ್ಕಲು ಒಂಜಿ ಸಾರಲ್ಲ ಬೆನ್ಪುಜೇರು ದಾಲ ಎಂಕ್ಲೆಗ್ ನಾಲೆಜ್ ಇಜ್ಜಿಂದು ಬಂದ್ಪೇರು ಅಂಚಿನಕ್ಲೆಗ್ ಒಂಜಿ ಫಾರ್ ಎಕ್ಸಾಂಪಲ್ ಒಂಜಿ 10,000 ಬತ್ತನಾಡಲ್ಲ ಇನ್ಕಮ್ ಆಯ್ತ ಕುಲ್ದಿನಡೆಗ್ ಒಂಜಿ 10 ಐಟಮ್ ಮಲ್ಲ ಐಟಮ್ ಒಂಜಿ ಪೋಂಡಲ ಒಂಜಿ ಕುಲ್ದಿನಡೆಗೆ ಒಂಜಿ ನಿಕ್ಲಿ ಕಮಿಷನ್ ಬತ್ತನತ ಎವ್ರಿ ಮಂತ್ ಕರೆಕ್ಟ್ 30th ಐಟು ಕ್ರೆಡಿಟ್ ಆಪುಂಡು ನಿಕ್ಲ ಅಕೌಂಟ್ಗೆ ಕಮಿಷನ್ ಕ್ರೆಡಿಟ್ ಆಪುಂಡು. ಬಕ ಅಂಚಿನ ಐಟು ಉಂದಾಂಡ ಪ್ರಮೋಷನ್ ಆವೊಂದಿ ಪೋಪುಂಡು. ನಿಕ್ಲಿಗೆ ಅತ್ತನಾಂಡ ನಿಕ್ಲಿಗೆ ಡ್ರೆಸ್ ಪಾಡ್ದು ಐಟು ನಿಕ್ಲಿಗೆ ಇನ್ಸ್ಟಾಗ್ರಾಮ್ಡು ರೀಲ್ಸ್ ಮನ್ಪುಂಡು ಇತ್ತನಾಂಡ ಲಿಂಕ್ನು ಕೊಡ್ನಾಂಡು ಲಿಂಕ್ನು ಕ್ಲಿಕ್ ಮನ್ಪುಲೇಂದು ಪಂಡಾಂಡು ಐತ ಮುಖಾಂತರ ನಿಕ್ಲಿಗೆ ಅಡ್ವರ್ಟೈಸ್ಮೆಂಟ್ಲಕ ಕೊರಲಿ. ಬಕ ನಿಕ್ಲು ಪಾಡ್ದಿನ ಡ್ರೆಸ್ದ ವೀಡಿಯೋ ಪೂರ ಮಂತದ ಐಟೆ ಒಂಜಿ ನಿಕ್ಲ ಅಪ್ಡೇಟ್ ಮಂತ್ ಬಿಡ್ಲಿ ಆ ಅಮೆಝಾನ್ದ ಒಂಜಿ ಆ್ಯಪ್ಡ್ ಅಪ್ಪ ಬತ್ತಿನಕ್ಲು ಪೂರ ಅವೇನು ಕ್ಲಿಕ್ ಕೊಪ್ಪೇರು ಐಡ್ದಕ ನಿಕ್ಲ ರೆಫರಲ್ ಇತ್ತನಾಂಡ ನಿಕ್ಲಿಗೆ ಕುಲ್ದಿನಡೆಗೆ ಒಂಜಿ 100% ಒಂಜಿ ಕಮಿಷನ್ ಬರ್ಪುಂಡು. ಒಂದು ಝೀರೋ ಇನ್ವೆಸ್ಟ್ಮೆಂಟೆಡ್ ನಡಪುನಂಚಿನ ಅಕಲ್ನ ಕ್ವಾಲಿಟಿದ ಬಗ್ಗೆಲ್ಲ ದಾಲ ದೂರೆಜ್ಜಿ ಎಡ್ಡೆ ಕ್ವಾಲಿಟಿ ನಾನು ಏತೋ ಎನ್ನ ಡ್ರೆಸ್ ದೆತ್ತೊಂದಿನ ಪೂರ ಅಮೆಝಾನ್ ಪ್ರಾಡಕ್ಟ್ ಎಡ್ಡೆ ಪುಂಡು ಕ್ವಾಲಿಟಿ ಕಲರ್ ಪೂರ ದಾಲ ಪೋಪುಜಿ ಅಂಚದು ಒಂದೊಂಜಿ ಆರಾಮ್ಸೆ ಪೂರ ಲೇಡೀಸ್ಗ ಅತ್ತನಾಂಡ ಜೆಂಟ್ಸ್ಗಳ ಮನ್ಪೋಲಿ ಹೌಸ್ ವೈಫ್ನಕ್ಲ ಅಂಚೆನೆ ನಿಕ್ಲಿಗೆ ಕೆಲದ ಪಾಪ ಬೊಂಜೋಲಿಗೆ ನಾಲೆಜ್ ಪುಜ್ಜಿ ನೆತ್ತ ನಿಕ್ಲ ಜೋಕಲ ಮುಖಾಂತರ ನಿಕ್ಲು ನಾಲೆಜ್ ದೆತ್ತೊನ್ಲೆ ಐಡ್ದಕ ನಿಕ್ಲ ಆ ಒಂಜಿ ಲಿಂಕ್ನ ನಿಕ್ಲ ಫ್ರೆಂಡ್ ಸರ್ಕಲ್ ರಿಲೇಟಿವ್ಸ್ಗೆ ಪೂರ ಲಿಂಕ್ ಕ್ಲಿಕ್ ಮಂತದು ವಾಟ್ಸಪ್ಡ್ ಕಡಪುರ್ಲಿ ಇನ್ಸ್ಟಾಗ್ರಾಮ್ಡ್ ಕಡಪುರ್ಲಿ ಅವೇನು ಕ್ಲಿಕ್ ಕೊಡ್ದು ತುನ್ನ ನಿಕ್ಲಿ ಕುಲ್ದಿನಂಡೆ ಕಮಿಷನ್ ಬರ್ಪುಂಡು. ಓಕೆ ಅವು ಅಣ್ಣತ ರಡ್ಡನೆ ಕೆಲದಕ್ಲು BA BCom ಪೂರ ಕಲ್ತದು ಇಲ್ಲಡೆ ಪೋಯಿರು
ಅಂಚಿನಕುಲೊಂಜಿ ಸ್ವಂತ ಉದ್ಯೋಗ ಆಂಡ ಮುದ್ರಾ ಲೋನ್ ಮನ್ಪುಲಿ ನಿಕುಲು ಖಾಲಿ ರೇಟ್ ಆಫ್ ಇಂಟ್ರೆಸ್ಟ್ ಖಾಲಿ 4% ನಿಕ್ಲೆಗ್ ಲೋನ್ ತಿಕ್ಕೊಂಡು ಬ್ಯಾಂಕಡು ಲೋನ್ ತಿಕ್ಕೊಂಡು ಓಕೆ. ನಿಕ್ಲ ಟ್ರಾನ್ಸಾಕ್ಷನ್ ಎಡ್ಡೆತ್ತನಾಂಡ ಬೊಕ ಮ್ಯಾನೇಜರ್ ಎಡ್ಡೆತ್ತನಾಂಡ ನಿಕ್ಲಿ ಖಂಡಿತವಾದಲ ನಿಕ್ಲು ಕಿಶೋರ್ ಲೋನ್ ಉಪ್ಪುಂಡು, ತರುಣ್ ಲೋನ್ ಉಪ್ಪುಂಡು. ನಿಕ್ಲು ಒಂಜಿ ಎಲ್ಲಿ ಒಂಜಿ ಮಟ್ಟದೊಂಜಿ ಸ್ಮಾಲ್ ಬಿಸ್ನೆಸ್ ಸ್ಟಾರ್ಟ್ ಮನ್ಪುಲಿ ಮಲ್ಲ ಬಜೆಟ್ ಪಾಡ್ದು ಓಪನ್ ಅನ್ಪೊಚ್ಚಿ ಓಲ ಒಂಜಿ ನಮ್ಮ ಒಂಜಿ ಮಿತ್ತು ಬರೋಡಾಂಡಲ್ಲ ಒಂಜಿ ಎಲ್ಲಿ ಅಮೌಂಟ್ ಹೊಡೆದು ಸ್ಟಾರ್ಟ್ ಮಾಡು ಹೊರಾಣೆ ಮಲ್ಲ ಅಮೌಂಟ್ ಪಾಡ್ದು ಪುಸ್ತಕ ಬೂರು ನಪ್ಪಿ ಎಲ್ಲಿ ಅಮೌಂಟ್ ಹೊಡೆದು ಸ್ಟಾರ್ಟ್ ಮನ್ಪುಲಿ ಸ್ಮಾಲ್ ಬಿಸ್ನೆಸ್ ಸ್ಟಾರ್ಟ್ ಮನ್ಪುಲಿ ಅಲ್ಪಡ್ದು ನಿಕ್ಲ ಲೈಫ್ ಚೇಂಜಿಂಗ್ ಅಲ್ಪಡ್ದು ನಿಕ್ಲ ಸ್ಟಾರ್ಟ್ ಒಂದು ಟೈಲರಿಂಗ್ ಮನ್ಪುಲಿ ನಿಕ್ಲಿಗೆ ಮುದ್ರಾ ಲೋನ್ ದಿತ್ತದು ಬ್ಯೂಟಿಷನ್ ಕೋರ್ಸ್ ಮಂದಿ ನಕ್ಲಿಗೆ ಬ್ಯೂಟಿ ಪಾರ್ಲರ್ ಮನ್ಪುಲಿ ಎಲ್ಲೆಲ್ಲಿ ಐಟಮ್ ಫಸ್ಟ್ ಒಂದೇ ಐಟಮ್ ದಿದ್ದು ಮನ್ಪುಲಿ ಬೊಕ್ಕ ಪಂಡ್ರಾಪುಜಿ ನಿಕ್ಲ ಲಕ್ಕು ಉಳ್ತುಡ್ದೊಡೆ ಮುಟ್ಟ ಪೋಪುಂಡು ಪಂಡದು. ಸೊ ಪ್ರತಿ ಒಂಜಕ್ಲ ಮುದ್ರಾ ಲೋನು ಹೆಲ್ಪ್ ಮನ್ಪುಯ್ರಿ ಅಕ್ಲಿಗೆ ಐತ ಒಂಜಿ ಕೊಟೇಶನ್ ಕೊರ್ರೆಪ್ಪುಂಡು ಅಕ್ಲಿಗೆ ಏತ್ ನಿಕ್ಲ ಐಟಮ್ದು ಏತ್ ಚಾರ್ಜ್ ಆಪುಂಡು ಕೊಟೇಶನ್ ಕೊರ್ರೆಪ್ಪುಂಡು. ಸೊ ಅವೇನು ತೂದು ಐಡ್ದಕ್ಕ ನಿಕ್ಲ ಪ್ರತಿ ತಿಂಗಳದ ಟ್ರಾನ್ಸಾಕ್ಷನ್ ತೂದು ಏತು ಟ್ರಾನ್ಸಾಕ್ಷನ್ಲ ಏನು ಪನ್ಪೇನು ಪ್ರತಿ ಸಲ ಪಾಡೊಂದು ದೆತ್ತೊಂದು ಉಪ್ಪುಲೆ ಕಾಸು ಝೀರೋ ಟ್ರಾನ್ಸಾಕ್ಷನ್ ಅವನಿತ್ತು ನಾನು ಕೊಪ್ಪುಜೇರು ಲೋನು ಟ್ರಾನ್ಸಾಕ್ಷನ್ ಮಂತೊಂದು ಇಪ್ಪಲೆ ಕಾಸು ಪಾಡೊಂದು ಇಪ್ಪುಲೆ ಒಕ್ಕ ಎಂಚಿನಾಡಲು ಒಂಜಿ ನಿಕುಲು ಐಟಮ್ ದೆತ್ತದಿತ್ತಿನಾಡ ನಿಕ್ಲ ಲೋನ್ ರೀಪೇಮೆಂಟ್ ಎಂಚಾತನು ಪೂರ ತೂಪಿರಕುಲು ಟ್ರಾನ್ಸಾಕ್ಷನ್ ಎಡ್ಡೆತ್ತನಾಡ ಸ್ಕೋರ್ ಎಡ್ಡೆತ್ತನಾಡ ಖಂಡಿತವಾದಲ ನಿಕ್ಲಿಗೆ ಟಪಕ್ಕಂದು ಲೋನ್ ತಿಕ್ಕೊಂಡು ಇಲ್ಲಿ ಸ್ಮಾಲ್ ಬಿಸ್ನೆಸ್ಲ ಮನ್ಪುಲಿ. ಅಂಚೆನೆ ಬ್ಯಾಂಕಿಂಗ್ ದ ಜಾಬ್ ಉಂಡು ಮಸ್ತ್ ಆನ್ಲೈನ್ ಬ್ಯಾಂಕಿಂಗ್ ಜಾಬ್ ದ ವೇಕೆನ್ಸಿ ಉಂಡು ಮಸ್ತ್ ಬ್ಯಾಂಕಿಂಗ್ ದಕ್ಕೆ ಕೋರ್ಸ್ ಉಂಡು ಕೋರ್ಸ್ಗೆ ಬೋದು ಒಂದು ಕೋರ್ಸ್ ಮನ್ಪುಲೆ ಬ್ಯಾಂಕಿಂಗ್ದ ಐದಕ್ಕ ಕಂಪ್ಯೂಟರ್ ಕೋರ್ಸ್ ಮನ್ಪುಲೆ ಕಂಪ್ಯೂಟರ್ ನಾಲೆಜ್ ಇತ್ತನಾಡ ಓಲ್ಲ ಒಂಜಿ ಮುಲ್ಪ ಅಂದತ್ತು ಎಬ್ರಾಡ್ ಉಡ್ಲ ಪೋದು ನಿಕ್ಲಿಗೆ ಎಡ್ಡೆ ಸ್ಯಾಲ್ರಿಗೆ ಒಂದು ಮನ್ಪುಲಿ ಇತ್ತೆ ಪ್ರತಿ ಒಂಜಿ ಜೋಕ್ಲೆಗ್ಲ ಕಂಪ್ಯೂಟರ್ ಕೋರ್ಸ್ದ ನಾಲೆಜ್ ಬೋರ್ಡೆ ಬೊಕ ಯಾನೊಂಜಿ ಪನ್ಪಿನಿ ಇತ್ತೆ ಸೆಕೆಂಡ್ ಪಿ ಯು ಸಿ ಪೂರ ಯಾವ್ಜಿ ಜೋಕ್ಲೆಗೆ ಏನು ಪನ್ಪಿನಿ ಎಷ್ಟೋ ಜನ ಸ್ಟೂಡೆಂಟ್ಸ್ ನಕ್ಲು ತೂಂದುಪ್ಪೇರು ಸೆಕೆಂಡ್ ಪಿ ಯು ಸಿ ಯಾವ್ಜಿ ಮಂತ್ನಾಡ ನಿಕ್ಲು BCom ಅದು MCom ಮನ್ಪುಲೆ ಎಡ್ಡೆ ಹೈಯರ್ ಸ್ಟಡೀಸ್ ಮನ್ಪುಲೆ ಎಡ್ಡೆ ಜಾಬ್ ತಿಕ್ಕೊಂಡು ನಿಕ್ಲಿಗೆ ಎಡ್ಡೆ ಸ್ಯಾಲ್ರಿದ ತಿಕ್ಕೊಂಡು ಎಡ್ಡೆ MCom ಪೂರ ಆತಿನಕ್ಲಿಗೆ ಬ್ಯಾಂಕ್ಡ್ ಜಾಬ್ ತಿಕ್ಕೊಂಡು LIC ಪೂರ ಮ್ಯಾನೇಜರ್ ಪೋಸ್ಟ್ ಪೂರ ತಿಕ್ಕೊಂಡಾನ 1 lakh ಮುಟ್ಟ ಸ್ಯಾಲ್ರಿ ಇಪ್ಪುಂಡು. ಸೊ ನಿಕ್ಲು ಟ್ರೈ ಮಂತು ತೂಲೆ ಬೊಕ ರೈಲ್ವೆ ಡಿಪಾರ್ಟ್ಮೆಂಟ್ ಉಪ್ಪುಂಡು ವೇಕೆನ್ಸಿ ಪೋಸ್ಟ್ ಆಫೀಸ್ ಉಪ್ಪುಂಡು ಗೌರ್ಮೆಂಟ್ ಜಾಬ್ ಅವಲ ಗೌರ್ಮೆಂಟ್ ಜಾಬ್ ತಿಕ್ಕನ ಬುಡಚಿ ಐಟ್ PF ಬೋನಸ್ ESI ಪೂರ A to Z ಉಪ್ಪುಂಡು ನಿಕ್ಲಿಗೆ. ಸೊ ಪ್ರತಿ ಒಂಜಿ ಗೌರ್ಮೆಂಟ್ದೇನೆ ಆಯ್ನತ್ತು ಟ್ರೈ ಮನ್ಪುಲೆ ನಿಕ್ಲು ಗೌರ್ಮೆಂಟ್ ದೇಟ್ ಪೂರ ಫೆಸಿಲಿಟಿ ಉಪ್ಪುಂಡು ನಿಕ್ಲಿಗೆ PF ಬೋನಸ್ ESI ಪೂರ ಉಪ್ಪುಂಡು ಫೆಸಿಲಿಟಿ. ಸೊ ಆಯ್ನತ್ತು ಯಾನು ಸ್ಟೂಡೆಂಟ್ಸ್ ನಕ್ಲೆ ಪನ್ಪಿನಿ ಎಡ್ಡೆ ಎಜುಕೇಷನ್ ದಿತ್ತೊಂದು ಎಡ್ಡೆ ಒಂಜಿ ಜಾಬ್ಗೆ ಪೋಲೆ ನಿಕ್ಲಿಗೆ ಒಂಜಿ ಕಲ್ಪಾಯನಿಗೆ ಒಂಜಿ ಅಪ್ಪೆಮ್ಮ ನಕ್ಲಿಗೆ ಒಂಜಿ ಸಾರ್ಥಕ ಅಪ್ಪನ ಅಪ್ಪಗಾಕ್ಲಿ ಎಂಕ್ಲೊಂಜಿ ಈತ್ ಬಂಗ ಬತ್ತದಲ್ಲ ಕಷ್ಟ ಬತ್ತದಲ್ಲ ಬಂಗ ಬತ್ತಿನಿಕ್ ಒಂಜಿ ಎನ್ನ ಒಂಜಿ ಮಗಕ್ಕೆ ಒಂಜಿ ಎಡ್ಡೆ ಬೇಲೆ ತಿಕ್ಕನು ಮಗಲಿಗೆ ಎಡ್ಡೆ ಬೇಲೆ ತಿಕ್ಕಣದು ಅಕ್ಲಲ್ಲ ಒಂಜಿ ಆತ್ಮ ತೃಪ್ತಿ ಆಪು ನಿಕ್ಲೆ ಒಂಜಿ ಕಷ್ಟ ಬತ್ತದ ಕಲ್ಪಾಯನಿಕ್ ಒಂಜಿ ಅಪ್ಪೆಮ್ಮನಕ್ಲಿಗೆ ಒಂಜಿ ಪ್ರೌಡ್ ಫೀಲ್ ಮನ್ಪಾಲೆ ನಿಕ್ಲು ಒಂಜಿ ಎಡ್ಡೆ ಕಲ್ತದ ಒಂಜಿ ಎಡ್ಡೆ ಜಾಬ್ ಹಿಡಿತನಾಡ ನಿಕ್ಲ ಅಪ್ಪೆಮ್ಮನಕ್ಲು 10 ಜನಟ ಪನ್ಪೇರು ಯಾನ ಆ ಬಾಲ್ಯನ ಒಂಜಿ ಕಷ್ಟ ಬತ್ತದ ಕಲ್ಪಾಯನಿಕ್ ಒಂಜಿ ಎಡ್ಡೆ ಒಂಜಿ ಎನ್ನ ಮಗಲು ಎಡ್ಡೆ ಒಂಜಿ ಜಾಬ್ ತಿಕ್ಕನು ಪಂಡದು ಅಂಚದಪ್ಪನಾಗ ಎಡ್ಡೆ ಕಲ್ಪುಲೆ ನಿಕುಲು ಎಡ್ಡೆ ರ್ಯಾಂಕಿಂಗ್ ಮನ್ಪುಲೆ ಡಿಸ್ಟಿಂಕ್ಷನ್ ಹಾಕದೆ ಒಂಜಿ ಎಡ್ಡೆ ಮಾರ್ಕ್ಸ್ ಬರ್ತದೆ ಪಾಸ್ ಆಲಿ ಎಡ್ಡೆ ಒಂಜಿ ಜಾಬ್ ಉಪ್ಪುಲಿ ಒಂದಿಟ್ಟು ಏನು ಪಂಡೆತ ವೇಕೆನ್ಸಿ ತ ಪಂಡದು ಡೈರೆಕ್ಟ್ ಅವನು ಥರ್ಸ್ಡೇದ ಪೇಪರ್ ಉದ್ಯೋಗಾವಕಾಶ ಅಂದು ಉಪ್ಪುಂಡು ಐಟ್ ಡೈರೆಕ್ಟ್ ಕಂಪೆನಿದು ಉಪ್ಪುಂಡು ಡೀಲರ್ ಮುಖಾಂತರ ಪೋಚಿ ಅಕಲು ಕಾಸಿನಿಂಗ್ ನಿಕಲ ಡೈರೆಕ್ಟ್ ನಿಕುಲು ವೇಕೆನ್ಸಿ ಕಾಲ್ ಫಾರ್ ಉಪ್ಪುಂಡು ಐಟ್ ಡೈರೆಕ್ಟ್ ಕಂಪೆನಿ ಮುಖಾಂತರ ಪೋಲಿ ಡೈರೆಕ್ಟ್ ಕಂಪೆನಿಗೆ ಪೋಂಡನ ನಿಕ್ಲಿಗೆ ಏರೆ ಲೈನ್ ಪೈಸೆಲ್ಲ ಕಾಸು ಕೊರ್ರೆಪ್ಪುಜಿ ಡೈರೆಕ್ಟ್ ಪೋದು ಅಪಾಯಿಂಟ್ಮೆಂಟ್ ದಿಪ್ಪುಲಿ ಅಂಚೆ ಟ್ರೈ ಮನ್ಪುಲೆ ಬೊಕ ನೆತ್ತ ಬಗ್ಗೆ ನನ್ನನಾತ್ ಡೀಟೇಲ್ಸ್ ದಿತ್ತು ನೋಡಾಂಡ ಎನ್ನ ಒಂಜಿ ತುಲೆ ಇನ್ಸ್ಟಾಗ್ರಾಮ್ದ ಐಡಿಲ ಡಿಸ್ಪ್ಲೇಡ್ ಪಾಡ್ದುಪ್ಪೇನು ಅಲ್ಪ ಬತ್ತದ ಎಂಕ್ DM ಮನ್ಪುಲೆ ನಿಕ್ಲಿಗೆ ಐಡಿಯಾಸ್ ಯಾನ್ ಕೊರ್ಪೇನು ಅಂಚೆನೆ ಕುಕ್ಕಿಂಗ್ದಲ ಏರೆಗ್ಲ ಒಂಜಿ ಇಂಟ್ರೆಸ್ಟ್ ಇತ್ತು ನಾಡ ಕುಕ್ಕಿಂಗ್ ಮನ್ಪುನಾಡ ಆನ್ಲೈನ್ ಡೇ ನಿಕ್ಲ ಒಂಜಿ ಫುಡ್ ಪ್ರಾಡಕ್ಟ್ ದಿನ ಆನ್ಲೈನ್ ಡೇ ನಿಕ್ಲಿಗೆ ಮನ್ಪೋಲಿ ಸೇಲ್ ಮನ್ಪೊಲಿ ಅವಲ ಎಂಚ ಪಂಡದೆ ಏನು ಪಂದು ಕೊಪ್ಪೇನು ಮಸ್ತ್ ಜನಕ್ಕೆ ಎಷ್ಟೋ ಜನಕ್ಕೆ ಐಡಿಯಾಸ್ ಉಪ್ಪುಜಿ ನೆತ್ತ ಬಗ್ಗೆ ಪೂರ. ಸೊ ನೆತ್ತ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ ದೇತು ನಾನು ತುಲಿ ಇನ್ಸ್ಟಾಗ್ರಾಮ್ ಎಂಕ್ ಮನ್ಪುಲಿ ಆತನಾಡ ತುಲಿ ಎನ್ನ ವಾಟ್ಸಪ್ ಒಂಜಿ ನಂಬರ್ ಪಡೆದೆ ಅಲ್ಪ ಬತ್ತದ ಎಂಕ್ ಕಾಂಟ್ಯಾಕ್ಟ್ ಅಲ್ಲಿ. ಓಕೆ ಸೊ ಓಕೆ ಇನಿ ಕೀತೆ ನನ್ನ ಎನ್ನ ವ್ಲಾಗ್ ಇನಿ ಫ್ರೈಡೇದ ಬರ್ಪುಂಡತ ನನ್ನ ಎನ್ನ ಸಂಡೇ ಜಿನ ಮಂಡೇ ಬರ್ಪುಂಡು. ಓಕೆ ಸೊ ಏರೆಗ್ಲ ದಾದಾಂಡಲ ಒಂಜಿ ಕ್ವೆರೀಸ್ ನೆತ್ತ ಬಗ್ಗೆ ಕೇಂದ್ರ ಎತ್ತನಾಡ ಎನ್ನ ಒಂಜಿ ವಾಟ್ಸಪ್ ನಂಬರ್ಗೆ ಒಂಜಿ ಬತ್ತದ ಕಾಂಟ್ಯಾಕ್ಟ್ ಅಲ್ಲಿ. ಓಕೆ ಫ್ರೆಂಡ್ಸ್
ಇಡೆಗೆ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ ಓಕೆ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ಫುಲಿ ಅಕ್ಲೆ ಮಾತಿರಲಿಲ್ಲ ನಾವು ಉಡಲ್ ದಿಂಜಿ ಸೋಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.